ಅದು ಮೈನ್ ವಿಷಯ ಮುಲ್ಪ ಪಂಡ ಜಯ ವಿಜಯರ್. ಓಕೆ, ಜಯ ವಿಜಯರೇನ ಈ ಬ್ರಹ್ಮನ ನಾಲ್ ಜೋಕುಲ್ದಾದ ಮನ್ಪೇರು ಒಂದು ಅಕ್ಲೆಗ್ ಶಾಪ ಕೊರ್ಪೇರು ದಯಪಂಡ ಅಕ್ಲೆನ್ ಮೆಕ್ಲು ಉಲಾಯ್ ಪಯರೆ ಬುಡ್ಜೇರು. ಉಲಾಯ್ ಪಯರೆ ಬುಡ್ಪುಜೇರು ಆಜಿನೆ ಗೇಟ್ ಕರೀದ್ ಏಳ್ಳೆ ಗೇಟ್ ದಾದ ಮನ್ಪೇರು ಉಂತಾವೆ ಅಂಚದ್ ಐಕೋಸ್ಕರ ಅಕ್ಲೆ ಕೋಪ ಬರ್ಪುಂಡು. ಅಂಚದ ಎಂಕ್ಲು ಪಂಡ ಎಂಕ್ಲು ದೇವೇರೇನ್ ತುಯರೆ ಪಂಡ ಅಕ್ಲು ದಾಯ ಬತ್ತಿತ್ತೇರು ಭಗವಂತನ್ ತುಯರ್ ಮತ್ಸ್ ಉತ್ಸುಕರಾದಿತ್ತಾರೆ. ಓಕೆ, ಭಗವಂತನ್ ತೋಡು ಪಂಡ ಅಕ್ಲು ತುಯರೆ ಎಲ್ಲೇ ಜೋಕ್ಲಲ್ಲ ನಮ್ಮ ಕೋಡೆದ ಕ್ಲಾಸ್ ತುಯ್ಯ ಪ್ರಭುಪದ ಭಾವಾರ್ಥ ಎಲ್ಲ ಪನ್ಪೇರ್ ಅಕ್ಲು ತುಯ್ಯರೆ ಎಲ್ಲೇ ಜೋಕ್ಲಿಗೆ ತುಯ್ಯರ ಅಕ್ಲು 5 ವರ್ಷದೆಲ್ಲ ಕೊಲ್ಲೇರು ಆಂಡ ಅಕ್ಲು ಸೃಷ್ಟಿದ ಆರಂಭಡಿತ್ತು ನಕ್ಲು ಬ್ರಹ್ಮಾಜಿ ಫಸ್ಟ್ ಪುಟ್ಟದನ್ನೇ ಅಕ್ಲೇನು ಮಾನಸ ಪುತ್ರಿಯರೊಂದು ಅಕ್ಲೆ ಪನ್ಪೇರು ಅಂಚದ 5 ಬೊಕ್ಕ ದಾದ ಅಪ್ಪುಡು ನಮ್ಮ ಇನ್ನಿತ ಕ್ಲಾಸ್ಡ್ ತುಕ ನನ್ನ ಏತು ಈ ನೆಟ್ 30 ಓಕೆ 30 ಶ್ಲೋಕ ಮುಟ್ಟವೆ ಪನ್ಪೇರು ನಮ್ಮ 32 33 34 35 36 ಆ ಶ್ಲೋಕನ ಇನ್ನಿತ ಕ್ಲಾಸ್ ನಮ್ಮ ಚರ್ಚೆ ಮನ್ಪುಗ ಅಂಚತ್ತುಲೆ ಆ ಸನತ್ ಕುಮಾರ್. ಓಕೆ, ಮಹರ್ಷಿ ನಕ್ಲ ಅಕಲ್ ದಾದ ಪನ್ಪೇರು ಐನ್ ಈ ಶ್ಲೋಕಡ್ ಪನ್ಪೇರು ಅಕಲ್ ದಾದ ಜಯ ವಿಜಯ ಪನ್ಪೇರು ಐನ್ ನಮ್ಮ ಇನ್ನಿತ ಕ್ಲಾಸ್ ತುಕ ಶ್ಲೋಕ 32. ಮುನಯ ಊಚು ಕಾವಾಂ ಇಹ ಏತ್ಯ ಭಗವತ್ ಪರಿಚರ್ಯ ಉಚ್ರೇ ತದ್ಧರ್ಮಿಣಾಂ ನಿವಾಸತಂ ವಿಷಯ ಸ್ವಭಾವ ತಸ್ಮಿನ್ ಪ್ರಶಾಂತ ಪುರುಷೇ ಗತ ವಿಗ್ರಹೇವಂ ಕಾವಾ ಆತ್ಮವತ್ ಕುಹಕಯೋ ಪರಿಶಂಕನೀಯ. ಏನನ್ನೋರ ಶ್ಲೋಕ ಪನ್ಪೆ ಬೊಕ ನಮ್ಮ ಮಾತೆಲ್ಲ ಈ ಶ್ಲೋಕ ರಿಪೀಟ್ ಮನ್ಪುಗ. ಮುನಯ ಊಚು ಕೋವಾಂ ಇಹ ಏತ್ಯ ಭಗವತ್ ಪರಿಚರ್ಯಯ ಉಚ್ಚೇ ತದ್ಧರ್ಮಿಣಾಂ ನಿವಾಸತಾಂ ವಿಷಯ ಸ್ವಭಾವ ತಸ್ಮಿನ್ ಪ್ರಶಾಂತ ಪುರುಷೇ ಗತ ವಿಗ್ರಹೇವಾಂ ಕೋವಾತ್ಮವತ್ ಕುಹಕಯೋ ಪರಿಶಂಕನೀಯ. ಏನೋರು ಪನ್ಪೆ ಮುನಯ ಊಚು ಕೋವಾಂ ಇಹ ಏತ್ಯ ಭಗವತ್ ಪರಿಚರ್ಯ ಉಚ್ಚೇ ತದ್ಧರ್ಮಿಣಾಂ ನಿವಾಸತಾಂ ವಿಷಮ ಸ್ವಭಾವ ತಸ್ಮಿನ್ ಪ್ರಶಾಂತ ಪುರುಷೇ ಗತ ವಿಗ್ರಹೇವಂ ಕೋವಾತ್ಮವತ್ ಕುಹಕಯೋ ಪರಿಶಂಕನೀಯ. ಮಾತೆಲ್ಲ ಶ್ಲೋಕ ಪಲ್ಲೆ ಬರ ಮಾತೆಲ್ಲ ಅನ್ಮಿಟ್ ಮನ್ಪ. ಹರೇ ಕೃಷ್ಣ. ನಯವೋಚೋ ಭಗವತ್ ಪರಿಚರ್ಯ ಕೃಷ್ಣ ಅಂಚದ ಏರ್ ಪನ್ಪೇರ್ ಆ ಮುನಿ ನಕ್ಲ ಪನ್ಪೇರ್ ಅಂಚದ ಮುಲ್ಪ ಮುನಯ ಊಚು. ಮುನಯ ಊಚು ಕೋವಾಮಿಂ ಹಿಹ ಏತ್ಯ ಭಗವತ್ ಪರಿಚರ್ಯ ಉಚ್ಚೇ ತದ್ಧರ್ಮಿಣಾಂ ನಿವಾಸತಾಂ ವಿಷಮ ಸ್ವಭಾವ ತಸ್ಮಿನ್ ಪ್ರಶಾಂತ ಪುರುಷೇ ಗತ ವಿಗ್ರಹೇವಂ ಕೋ ಅವಾತ್ಮವತ್ ಕುಹಕಯೋ ಪರಿಶಂಕನೀಯ. ಮುನಯ ಪಂಡ ಮಹರ್ಷಿನಕ್ಲೆ 4 ಜನ
ಸನಕ ಸನಾತನ ಸನಂದನ ಸನತ್ ಕುಮಾರ ಪಂಡ ಬೊಕ್ಕ ಊಚು ಊಚು ಪಂಡ ಪಂಡೇರು ಕಾ ಏರು ವಾಮ್ ನಿಕ್ಲೇನ್ ರಡ್ಜನನ್ ಇಹ ವೈಕುಂಠಡ್ ಏತ್ಯ ತಲುಪುನಕ್ಲಾದ್ ಭಗವದ್ ದೇವೋತ್ತಮ ಪರಮ ಪುರುಷನ ಪರಿಚರ್ಯಾಯ ಸೇವೆಡ್ದು ಉಚ್ಚೆ ದುಂಬುದ ಪುಣ್ಯ ಕಾರ್ಯಲೆರ್ದು ಉತ್ತರೋತ್ತರ ವೃದ್ಧಿಯಾಯಿನ ತತ್ ಧರ್ಮಿಣಾಂ ಆ ಭಕ್ತಿರ್ನಕ್ಲ ನಿವಾಸತಾಂ ವೈಕುಂಠಡ್ ವಾಸಮಂತೊಂದಿಪ್ಪುನ ವಿಷಮ ಅಸಂಗತ ಸ್ವಭಾವ ಮನೋಭಾವ ಇತ್ತನ ತಸ್ಮಿನ್ ಪರಮ ಪ್ರಬುಡ ಪ್ರಶಾಂತ ಪುರುಷೆ ವ್ಯಾಕುಲತೆ ಇಜ್ಜಂದನ ಗತ ವಿಗ್ರಹೇ ಶತ್ರು ಇಜ್ಜಂದನ ವಾಮ್ ಎಂಕ್ಲ್ ರಡ್ಜನಟ ನಿಕ್ಲ್ ರಡ್ಜನಟ ಕಾ ಏರು ವಾ ಇಜಿಂಡ ಆತ್ಮವತ್ ನಿಕ್ಲ್ ಅಂಚೆನೆ ಕುಹಕಯೋ ರಡ್ಡು ಬಗೆತ್ತ ವ್ಯವಹಾರಡು ಪರಿಶಂಕಣೀಯ ನಂಬಿಕೆಗ್ ಅನರ್ಹರಾದುಲ್ಲರು ಅಂಚದು ಮುನಿಕ್ಲು ಜಯ ವಿಜಯನ್ ಕುರಿತು ದಾದ ಪಂಡರಿಗೆ ಮುನಿನಕ್ಲು ಪಂಡರಿಗೆ ಭಗವಂತನ ಸೇವೆಡ್ ಅತ್ಯುನ್ನತ ಸ್ಥಾನಡ್ ನಿಯುಕ್ತರಾದಿತ್ತದು ಭಗವಂತನ ಗುಣಕ್ಲೇನೆ ಅಕಲ್ಡ ಹೆಚ್ಚಿಸವನ ನಿರೀಕ್ಷಿತೆ ವಾದ್ಲ ಇತ್ತದಲ ಈತೊಂಜಿ ಅಸಂಗ ಮನೋಭಾವನ ಬೊಲೆಪಾವಂದುಪ್ಪುನ ಈ ವ್ಯಕ್ತಿನಕ್ಲು ಈ ರಡ್ಡು ವ್ಯಕ್ತಿನಕ್ಲು ಏರು ಈ ರಡ್ಡು ವ್ಯಕ್ತಿನಕ್ಲು ವೈಕುಂಠಡ್ ವಾಸಮಂತೊಂದುಪ್ಪುನೆ ಎಂಚ ಈ ಭಗವಂತನ ಸಾಮ್ರಾಜ್ಯಗ್ ಒರೇ ಶತ್ರು ಬರೆರೆ ಸಾಧ್ಯತೆ ಒಲ್ಪಡ್ದು ದೇವೋತ್ತಮ ಪರಮ ಪುರುಷಗ್ ಶತ್ರು ಇಜ್ಜೆರ್ ಆರ್ಡ ಒವೇ ಅಸೂಯೆ ಪಟ್ನಾಯೆ ಬಹುಶಃ ಈ ರಡ್ಡು ವ್ಯಕ್ತಿನಕ್ಲು ಟಕ್ಕೆರು ಅಂಚಾಯ್ನೆಡ್ದವರ ಅಕ್ಲು ರಡ್ಡು ಜನ ನಮ್ಮಂಚೆನೆ ಇಪ್ಪುನಕ್ಲು ಪಂಡದೆ ಅನುಮಾನಿಸವೆರು ಅಂಚದ್ ಮುಲ್ಪ ಅಕ್ಲು ದಾದ ಪನ್ನೊಂದುಲ್ಲೆತ್ತುಲೆ ನಮ್ಮ ಇದೇನ ಅರ್ಥ ಮಂತೋ ನೋಡು ದಾಯಪಂಡ ವೈಕುಂಠಗ್ ಪೋಂಡ ಅಂಚಿನಕ್ಲು ಮಾತ್ರ ಪೋಯರೆ ಸಾಧ್ಯ ಐಕ್ ನಮ್ಮ ಪೋಯರೆ ನಮ್ಮ ಕ್ವಾಲಿಫಿಕೇಶನ್ ಬೋಡಿ ಓಕೆ ಏರೇ ಗೊತ್ತುಂಡು ಭಗವದ್ಗೀತಾಡ್ ಪಂತೆರು ಓ ಶ್ಲೋಕಡ್ ಭಗವಂತ ಪಂತೆರು ಎಂಚಿನ ವ್ಯಕ್ತಿ ವೈಕುಂಠ ಪೋಪೆರ್ ಏರೆಗ್ ನೆನಪುಂಡು ಓ ಅಧ್ಯಾಯಡ್ ಓ ಶ್ಲೋಕ ಏರೇ ಗೊತ್ತುಂಡು ಪಾಲನೆ ಮಾತಾಜಿ ಪ್ರಭುಜಿ ನಕಲ್ ಚಾಟ್ ಬಾಕ್ಸ್ ಮೆಸೇಜ್ ಪಾಡೋಲಿ ನಾವು ಭಗವದ್ಗೀತಾಡ್ ಭಗವಂತ ಪಂತೆರು ಎಂಚಿನ ವ್ಯಕ್ತಿ ಭಗವಂತನ ಲೋಕನ ಪ್ರವೇಶ ಮನ್ಪೇರು ಓಕೆ ನಮ್ಮ ಭಗವದ್ಗೀತಾ ಕ್ಲಾಸ್ ಕಲ್ದ ಅಂಚತುಲೆ ಮುಲ್ಪ ಅರ್ಥ ಮಂತು ಅಂಚದ ಏರ್ ಪನ್ಪೆರ್ ತುಕ ಚಾಟ್ ಬಾಕ್ಸ್ ಮಾತೆರೆಗ್ಲ ಚಾನ್ಸ್ ಉಂಡು ಓಕೆ ಅಂಚದ ಏರ್ ಪನ್ಪೆರ್ ಪಂಡ ಏರ್ ಪ್ರವೇಶ ಮನ್ಪೇರ್ ಭಗವಂತ ಒಂಜಿ ಕ್ಲೂ ಕೊಡ್ತೇರು ಭಗವದ್ಗೀತಾಡ್ ಓಕೆ ಅವತ್ತು ಮಾತಾಜಿ ಕೆಲವರು ಪಂಡರ್ 9 ಡತ್ ಅಂಚದು ಒಂದು ಯೋಚನೆ ಮನ್ಪ್ಲೆ ನಾನೋರ ಇದೇನು ರಿಪೀಟ್ ಮನ್ಪೆ ಆತನೆಟ ಟೈಮ್ ಉಂಡು ಅಂಚದು ಆತನೆಟ ಯೋಚನೆ ಮತ್ತು ಕೇರ್ ಪನ್ಪರ್ತುಕ್ ಭಗವದ್ಗೀತಾಡ್ ಪಂತರ್ ಇಂಚಿನ ವ್ಯಕ್ತಿ ಆ ಭಗವದ್ಧಾಮನ ಪ್ರವೇಶ ಮನ್ಪುಯೇ ಪಂಡದು ಭಾರಿ ಪೊರ್ಲುಡು ಭಗವಂತನೇ ಪನ್ಪನೆ ಬೇತೆ ಇಲ್ಲ ಅಂತೂ ಕೇರೆಗ್ ಗೊತ್ತುಂಡು ಒಂದು ಆ ಶ್ಲೋಕ ಅಧ್ಯಯದ ಪುದರ್ ಪಂಡಲ ಅವು ತುಕ ಏರ್ ಪನ್ಪೇರು ನಂಚದ ತುಲೆ ಮುನಿನಕ್ಲು ಇಂಚ ಪಂಡರಿಗೆ ಭಗವಂತನ ಸೇವೆಡ್ ಅತ್ಯುನ್ನತ ಸ್ಥಾನಡು ನಿಯುಕ್ತರಾದಿತ್ತದು ಭಗವಂತನ ಗುಣಕ್ಲೇನೇಲೆ ಪಣ ಭಗವಂತನ ಗುಣ ಭಗವಂತನ ಒಂಜಿ ಸದ್ಗುಣತ ಕಡಲ್ ನಮಕೆನ್ಬ ಆ ಗುಣಕ್ಲೇನೆ ಸುಖಿ ಮಾತಾಜಿ ಬತ್ತನ್ ಓಕೆ ಸುಖಿ ಮಾತಾಜಿ ಪಂಡೇರ್ ವೆರಿ ಗುಡ್ ಅಂಚದ್ ನಿರೀಕ್ಷಿತವಾದಿತ್ತಂಡಲ ಈತೊಂಜಿ ಅಸಂಗತ ಮನೋಭಾವನ ಬೊಲೆಪಾವೊಂದುಪ್ಪುನ ಈ ರಡ್ಡು ವ್ಯಕ್ತಿನಕ್ಲಿ ಏರು ಜಯ ವಿಜಯನ್ ತೂರು ಪಣ
మీకు ఎంచి నేరాండలు అంచోంజి దేవేర్న లోకన ప్రవేశం అన్పునే నేరాల ఉంతావేరా అంచది ఎంక్ಲೆನ್ ಆ ಗದೆಟ್ ಇಂದು ಮಂತದ ಉಂತಾದೇರು ಅವು ಏರು ಅಂಚ ಅಕ್ಲು ಪನೊಂದುಲ್ಲೇರು ಏರು 4 ಕುಮಾರೇರು ಈ ರಡ್ಡ್ ವ್ಯಕ್ತಿನಕ್ಲು ವೈಕುಂಠಡ್ ವಾಸಂ ಅಂತೊಂದುಪ್ಪುನ ಇಂಚಿನಕ್ಲು ಕೇರಳ ದೇವರನ ಧಾಮಗ ಪೋಗುನ ಅಂಚದ ಎಂಕ್ಲು ಬ್ರಹ್ಮಚಾರಿನಕ್ಲು ಅಂಚ ದೇವರೇನ್ ತೂಪುನ ಇಚ್ಚೆಡ್ ಎಂಕ್ಲು ಬೈದನೆ ಅಂಡ್ ಎಂಕ್ಲೆನ್ ಮೆಕ್ಲು ಏರು ಉಂತಾವನೆ ಅಂಚದ ಇಂಚಿನಕ್ಲು ದೇವೇರ್ನ ಲೋಕಡ್ ಎಂಚ ಉಪ್ಪುನೆ ಪ್ರಾಪ್ತಿ ಮಾತಾಜಿ ಪಂಡೇರ್ ಕರೆಕ್ಟ್ ಮಾತಾಜಿ ಅಂಡ ಅವು ಒಲ್ಪ ಏರಿಗ್ ನೆನೆಪುಂಟುಕ್ಕ ಅವೇ ಅನ್ನ ಶ್ಲೋಕ ತೋಜ ಆಯ್ಪಂಡೊಂದು ಮಸ್ತ್ ಇಂಪಾರ್ಟೆಂಟ್ ಭಗವಂತ ಆಯ್ತ ನೆಕ್ಸ್ಟ್ ಡೇ ನಮಕ್ ಪನ್ಪೇರ್ ಅಂಚಿನ ವ್ಯಕ್ತಿ ಪಂಡ ಆ ಧಾಮದ ವರ್ಣನೆ ಮನ್ಪೇರ್ ತುಲೇನು ಭಗವದ್ಗೀತೆ ಬರ್ಪುಣು ವೆರಿ ಗುಡ್ ಪೂಜಾ ಮಾತಾಜಿ ಪಂಡೆ ಅಂಚದ ಧಾಮದ ವರ್ಣನೆ ಪಂಡೇರು ಒಂಜಿ ಸ್ಟೆಪ್ ಬ್ಯಾಕ್ ಆಯ್ತು ಅವೇ ಅಂಚದ 15ನೇ ಅಧ್ಯಾಯ ಬರ್ಪುಣೆ ಅನ್ಬೊಂಡ ತೋಜವೆ ತುಲೆಂಚಿನ ವ್ಯಕ್ತಿ ಭಗವಂತನ ಧಾಮನ ಪ್ರವೇಶ ಮನ್ಪೇರಂದು ಕೃಷ್ಣನೇ ನಮಕ ಭಗವದ್ಗೀತೆ ಪನ್ಪೇರ್ ತುಲೆ ಭಗವದ್ಗೀತೆ ಭಗವಂತನ ಧಾಮ ಪೋಂಡ ನಮ್ಮಡ ಎಂಚಿನ ಗುಣ ಬೋರ್ಡ್ ಎಂಚಿನ ಕ್ವಾಲಿಟಿ ಬೋರ್ಡ್ ಅಂಚ ನಮ್ಮಡ ಆಸಕ್ತಿ ನುಮತ ಉಪ್ಪೇರೆ ಬಲ್ಲಿಗೆ ಮೋಹ ಪಂಡ ಈ ಮೋಹ ಇತ್ತಂಡ ನಮ್ಮ ಭ್ರಮೆಕ್ ಬೂರು ಅಂಚದ ಎಂಚ ಉಪ್ಪೋಡು ತುಲೆ ಸುಖಿ ಮಾತಾಜಿ ಪಂಡೇರು 15ನೇ ಅಧ್ಯಾಯ ಕರೆಕ್ಟ್ 15ನೇ ಅಧ್ಯಾಯದ 5ನೇ ಶ್ಲೋಕಡ್ ಭಗವಂತ ನಮಕ್ ಪನ್ಪೇರು ದಾದ ಪಂಡದ ತುಲೆ ಮೋಹ ಉಪ್ಪೇರ ಬಲ್ಲಿಗೆ ಓಕೆ ನಿರ್ಮಾಣ ಮೋಹ ನಮಕ್ ಮೆಟೀರಿಯಲ್ ಡಿಸೈರ್ ಓಕೆ ನಂಜನಕ್ಲ ಅಂಚ ಪುಗರುಡು ಏನಾರ ಅಂಚ ಪನೋಡು ಉವೇ ಮಾನದ ಅಭಿಲಾಷೆ ದೀಪಿದ್ರೆ ಅಕ್ಲ ಎಂಚಿನ ಕಾರ್ಯ ಮನ್ಪುಂಡಲ್ಲ ಅಕ್ಲ ಉದ್ದೇಶ ಎಂಚ ದೇವರೇನು ಖುಷಿ ಮನ್ಪೋಡು ಅನ್ನ ಒಂಜಿ ಜಪ ಮನ್ಪೆ ಪೂಜೆ ಮನ್ಪೆ ಅಂಚದ್ ಬೇತಿ ಅಕ್ಲೆಗ್ ಮೆಕ್ಲೆಗ್ ತೋಜಾಯರ್ ಉಲ ಮನ್ಪುಜಾರ್ ದಾಯ ಮನ್ಪೇರ್ ಅಕ್ಲ ದೇವರ್ನ ಖುಷಿಗೋಸ್ಕರ ಎಂಕ ದೇವರೇನು ಖುಷಿ ಮನ್ಪೋಡು ಅಂಚಿನಕ್ಲೆ ತುಲೆ ಅಕ್ಲೆ ಒಲೆ ಉಪ್ಪಾಡು ಎಂಚನೆ ಉಪ್ಪಾಡು ಅಕ್ಲ ಖಂಡಿತ ಖುಷಿ ಆದ ಉಪ್ಪೇರು ಅಂಚ ನಮಕ್ ಮಿಥ್ಯ ಅಹಂಕಾರಿ ಭ್ರಾಂತಿ ಅಂಚದ ನಿರ್ಮಾಣ ಮೋಹ ಬುಕ್ಕ ಸಹವಾಸದ ದೋಷಲೇನು ಗೆಲ್ತು ನಕ್ಲು ಸಹವಾಸ ಪಂಡ ಈ ಬೊರ್ಚಂದನ ಸಂಘ ಮನ್ಪುಜರ್ ಜಿತ ಸಂಘ ದೋಷ ಪಂಡ ಈ ಬೊರ್ಚಂದ್ ತುಲೆ ನಮಕ್ಕಿಜೆ ನಮ್ಮ ಒಂಜಿ ಶಾಲೆಡೆ ಆವಡು ಒಂಜಿ ಭಕ್ತಿದ ಸಾಧಿಡೆ ಆವಡು ನಮಕ್ ಎಡ್ಡೆ ಸಂಘ ತಿಕ್ಕಣ ನಮ್ಮ ಉದ್ಧಾರ ಅಪ್ಪ ನಮ್ಗೆ ಎಡ್ಡೆ ಭಕ್ತರ್ನ ಸಂಘ ಬೋಡ್ತಲೆ ಐಕೆ ಪನ್ಪುನ ಎಡ್ಡೆ ಭಕ್ತರ್ನ ಸಂಘ ಮನ್ಪೊಡು ಶುದ್ಧ ಭಕ್ತರ್ನ ಸಂಘ ಮನ್ಪೊಡು ಒಂದು ಕಪಿಲ ಭಗವಂತ ಭಾಗವತಡ್ ಪನ್ಪೇರು ಪ್ರಹ್ಲಾದ್ ಮಹಾರಾಜರು ನಿಮಿ ಮಹಾರಾಜರು ಧ್ರುವ ಮಹಾರಾಜರು ಎತ್ತು ವರ್ಣನೆ ಉಂಡು ಭಾಗವತಡ್ ಇದೇ ನಮ್ಮ ಅರ್ಥ ಮಂತು ತುಲೆ ನಮ್ಮ ಎಡ್ಡೆ ಭಕ್ತರ್ನ ಸಂಘ ಮನ್ಪೊಡು ಓಕೆ ಎಡ್ಡೆ ಶಾಸ್ತ್ರ ಓದೇರು ದೇವೇರ್ಡ ಎಡ್ಡೆ ಫೇತ್ ಉಂಡು ದೇವೇರ್ನ ನಾಮ ಜಪ ಮನ್ಪೇರು ದೇವೇರ್ನ ವಿಷಯನೇ ಆಯ್ನಾತ ಚರ್ಚೆ ಮನ್ಪೇರು ಅಂಚಿನಕ್ಲ ಸಂಘ ನಮಕ್ ತಿಕ್ಕನ ನಮ್ಮ ಉದ್ಧಾರ ಅಂಚದ ಸಹವಾಸದ ದೋಷಲೇನು ಗೆಲ್ತನಕ್ಲ ತುಲೆ ನಮ್ಮ ಎಂಚಿನಕ್ಲ ಸಹವಾಸ ಮನ್ಪ ಅಕ್ಲ ಗುಣ ನಮ್ಮಡ ಬರ್ಪುಂಡು ನಮ್ಮ ಎಡ್ಡೆ ವ್ಯಕ್ತಿನ ಸಹವಾಸ ಮಂತ್ರ ನಮ್ಮಡ ಎಡ್ಡೆ ಅಕ್ಲನ ಎಡ್ಡೆ ಗುಣ ನಮಕ್ ಬರ್ಪುಂಡು ಬೊಕ್ಕ ಕುಡೊಂಜಿ ವಿಷಯ ಪನ್ಪೇರ್ ಅಧ್ಯಾತ್ಮ ನಿತ್ಯ ತುಲೆ ಐಕೆ ನಮ್ಮ ಈತ ಎಂಗೇಜ್ಮೆಂಟ್ ದಾಯದಿಪ್ಪುನೆ ಓಕೆ ಕ್ಲಾಸ್ ಉಪ್ಪುಂಡು 6 ಗಂಟೆಗೆ ಸ್ಟಾರ್ಟ್ ಆಪುನತೆ ಬೊಕ್ಕ 8 ಗಂಟೆಗೆ ಭಾಗವತಂ ಕ್ಲಾಸ್ ಆಪುಂಡು 5 ಬೊಕ್ಕ ನಮಕ್ ಒಂಜಿ ರೌಂಡ್ ಜಪ ಮನ್ಪ 5 ಬೊಕ್ಕ ಡೈಲಿ ಒಂಜಿ ಶ್ಲೋಕ ರಿಸೈಟ್ ಮನ್ಪ ಮತ್ತೆ ಒಂಜಿ ಶ್ಲೋಕ ಪನ್ಪ ಅಂಚ ನಮ್ಮ ಕೋಡೆಲ ಒಂಜಿ ಶ್ಲೋಕ ಪಂಡ ತುಲೆ ಅವು ಏತ್ ಇಂಪಾರ್ಟೆಂಟ್ ಕೆಲವರಿಗೆ ಅವು ದುವೆ ಆಪುಜಿ ಅಂಚ ನಮ್ಮ ಒಂಜಿ ಶ್ಲೋಕ ರಿಸೈಟ್ ಮಂತ ಹೆಚ್ಚಿನಕಲ್ ತೂದು ಪರ್ ಕೋಡೆ ದಾಯ್ ಪಂಡ ನಮಕ್ ಏತ್ ಶಾಸ್ತ್ರ ಇಂಪಾರ್ಟೆಂಟ್ ತುಲೆ ನಮ್ಮ ಅರ್ಥ ಮಂತೋಡು ಮಾತೆಲ್ಲ ಈ ಶ್ಲೋಕ ಪಂಡರ ಅದೇ ಹೆಚ್ಚಿನ ಭಕ್ತರು ಕೋಡೆದ ಕ್ಲಾಸ್ ಈ ಶ್ಲೋಕ ರಿಸೈಟ್ ಮಂತಾರ ತುಲೆಂದು ದಾದ ಪನ್ಪುಂಡು ಈ ಶ್ಲೋಕ ಬರ್ಪುನೆ ಬ್ರಹ್ಮಯಾಮಲ ತಂತ್ರ ಅನ್ನುಂಟು ಈ ತಂತ್ರ ಕೆಲವುಂಡು ತಂತ್ರ ಶಿವ ಬೊಕ್ಕ ಪಾರ್ವತಿನ ಉಪದೇಶ ಓಕೆ ಶಿವ ಪಾರ್ವತಿಗೆ ಪನ್ಪುನ ಈ ಒಂದು ತಂತ್ರ ಉಂಡು ಸಾತ್ವತ ತಂತ್ರ ಪ್ರೊಪತ್ ಕೆಲವು ಜಾಗ ಕೋಟ್ ಮನ್ಪುರ ಅಂಚೆಂದು ಈ ಶಾಸ್ತ್ರದ ಪುದರ್ ಬ್ರಹ್ಮಯಾಮಲ ತಂತ್ರ ಅಂದು ಈ ತಂತ್ರಡ್ ಪಣ ಇದೇನು ರೂಪ ಗೋಸ್ವಾಮಿ ನಮಕ್ ಭಕ್ತಿ ರಸಾಮೃತ ಸಿಂಧು ಪನ್ಪುರಿ ಭಕ್ತಿ ರಸಾಮ ಸಿಂಧು ಪನ್ಪುನ ಗ್ರಂಥ ಉಂಡತ ಪೂರ ಶಾಸ್ತ್ರದ ಸಾರ ಭಕ್ತಿದ ರಸನಾರದೆತ್ತು ಪನ್ಪುರ ಐಕೆಗೆ ತುಳಿ ಈ ಶ್ಲೋಕಡ್ ದಾದ ಪನೊಂದುಲ್ಲೇರು ಶ್ರುತಿ ಸ್ಮೃತಿ ಪುರಾಣ ಪಂಚರಾತ್ರಿ
ಓಕೆ 4 ಶಾಸ್ತ್ರದ ಉಲ್ಲೇಖ ಮಂತಿರು ಶ್ರುತಿ ಪಂಡ ವೇದ ಪಂಡ ಶ್ರುತಿ ಪಂಡ ತುಲೆ ಡೈರೆಕ್ಟ್ ಭಗವಂತನ ವಾಣಿಗೆ ಶ್ರುತಿ ಪನ್ಪೇರು ಶ್ರುತಿ ಸ್ಮೃತಿ ಪಂಡದು ಉಂಡು ಇತ್ತೆ ಈ ಭಗವದ್ಗೀತ ಅವು ಶ್ರುತಿ ಇನ್ ಸ್ಮೃತಿ ದಯಪಂಡ ಭಗವಂತನ ವಾಣಿ ಅಂಡ್ ಅವು ಮಹಾಭಾರತ ಬರ್ಪುಂಡು ಮಹಾಭಾರತ ವೈಶಂಪಾಯನೇರು ಜನ್ಮೇಜಯಗ ಪಣ್ಣ ಅವು ಶ್ರುತಿ ಇನ್ ಸ್ಮೃತಿ ಅಂಚದ ಈ ಬೇತೆ ಬೇತೆ ಕ್ಯಾಟಗರಿ ಉಂಟು ಅಂಚದ ಶ್ರುತಿ ಪಂಡ ಡೈರೆಕ್ಟ್ ವಾಣಿ ದೇವೇರ್ನ ಅಂಚದ ಭಗವದ್ಗೀತಾ ಶ್ರುತಿ ಇನ್ ಸ್ಮೃತಿ ಅವು ಏತು ಶ್ರೇಷ್ಠ ನಮ್ಮ ಅರ್ಥ ಮಂತು ನೋಡು ಬೊಕ ಪುರಾಣ ಅಂಚ ಶ್ರುತಿ ಮುಲ್ಪ ಈ ಕೆಲವು ವಿಧಾನಡ್ ನಮ್ಮ ತೂಲಿ ವೇದದ ಪಾತ್ರ ಭಗವಂತ ಡೈರೆಕ್ಟ್ ವರ್ಡ್ ದಾದ ಮನ್ಪೇರು ಶ್ರುತಿ ಪನ್ಪೇರು ಬೊಕ್ಕ ಐನ್ ಏರಲ್ಲ ಇಂಟರ್ನಲೈಸ್ ಮಂತ್ದ ಕೂಡ ರಿಪೀಟ್ ಪಂಡ ಐಕ್ ಸ್ಮೃತಿ ಪಂಡ ಪನ್ಪೇರು ಬೊಕ್ಕ ಪುರಾಣ ಪಂಚರಾತ್ರ ಓಕೆ ಪುರಾಣ ಪಂಡ ತುಲೆ ಅವು ನಮಕ್ ವೇದದ ಪಾತೆರನೆ ನಮಕ್ ತೆರಿಪಾದು ಕೊರ್ಪುಂಡು ವೇದಡ್ ಇಂಚಿನ ಪಂತೆರ ಐನ್ ತೆರಿಪಾದು ಕೊರ್ಪುನ ಅಂಚಿನಂದು ಬೊಕ ಪಂಚರಾತ್ರ ಪಂಡ ವಿಧಿ ತುಲೆ ನಮಿತ್ತೆ ತಿರುಪತಿ ಪೋಂಡ ತಿರುಪತಿಡ್ ಶ್ರೀ ಪಂಚರಾತ್ರ ಯೂಸ್ ಮನ್ಪೇರು ದಯಪಂಡ ಅಲ್ಪ ಪೂಜೆ ಮನ್ಪೇರು ಅಲ್ಪದ ಪೂಜೆದ ತರೀಕು ಅಂತ ಬೇತೆ ನಮ್ಮ ಇಸ್ಕಾಂಡ್ ಇಂಚಾಪುನ ಒಂಜತ್ ಚೂರು ಚೇಂಜಸ್ ಅಂಚದ ಅವು ಏರ್ ಕೊರ್ನ ಪಂಡ ಶ್ರೀ ಲಕ್ಷ್ಮೀ ದೇವಿ ಶ್ರೀ ಸಂಪ್ರದಾಯ ಎಂಚ ಪೂಜೆ ನಡಪೋಡು ಪಂಡದ ಆರ್ ಪಂಡದ್ ಕೊರ್ತಾರೆ ಅಕ್ಲ ಅಲ್ಪ ಶ್ರೀ ಪಂಚರಾತ್ರ ಯೂಸ್ ಮನ್ಪೇರ ಅಂಚ ನಮ್ಮ ಅಲ್ಪ ನಮ್ಮ ಯೂಸ್ ಮನ್ಪುನ ನಾರದ ಪಂಚರಾತ್ರ ಓಕೆ ನಮ್ಮ ಬ್ರಹ್ಮ ಮಧ್ವ ಗೌಡೆಯ ಸಂಪ್ರದಾಯಡ್ ನಮ್ಮ ನಾರದ ಪಂಚರಾತ್ರ ಯೂಸ್ ಮನ್ಪ ಆ ಗ್ರಂಥ ಪಂಡ ಐಟ್ ಇಂಚ ಅಂಚ ಪೂಜೆ ಮನ್ಪುಡು ಅಂಚದ ಈ ಶಾಸ್ತ್ರ ಪನ್ಪುನ ಏತ್ ಇಂಪಾರ್ಟೆಂಟ್ ತುಲೆ ಮುಲ್ಪ ದಾದ ಪನೊಂದುಲೇರು ಉಪನಿಷತ್ ಪುರಾಣೋಲು ಬೊಕ್ಕ ನಾರದ ಪಂಚರಾತ್ರದಂಚಿನ ಅಧಿಕೃತ ವೈದಿಕ ಸಾಹಿತ್ಯನ ಅಲಕ್ಷ್ಯ ಮನ್ಪುನ ತುಲೇರು ಶಾಸ್ತ್ರಗ ಇಂಪಾರ್ಟೆನ್ಸ್ ಕೊರ್ಪುಜ ಶಾಸ್ತ್ರಗ ನಮ್ಮ ಅಪ್ಪಲೆ ಇಂಪಾರ್ಟೆನ್ಸ್ ಕೊಡ ಐನ್ ಇಗ್ನೋರ್ ಮನ್ಪೆರ ಬಲ್ಲಿ ಆಥರೈಸ್ ಆಯ್ನ ವೇದಿಕ ಸಾಹಿತ್ಯ ಅಂತುಲೆ ಮುಲ್ಲ ಇಂಗ್ಲಿಷ್ ಲ್ಯಾಂಡ್ ಟ್ರಾನ್ಸ್ಲೇಷನ್ ಓದುದು ಪನ್ಪೆ ನು ಏರ್ ಪನೊಂದುಲೇರ್ ನಮ್ಮ ಸಂಪ್ರದಾಯಡ್ ಬರ್ಪನ ಆಚಾರ್ಯರು ರೂಪ ಗೋಸ್ವಾಮಿ ನಮಕ್ ಭಕ್ತಿ ರಸಾಮೃತ ಸಿಂಧುಡು ಇದೆನ್ ತೆರಿಪಾದ್ ಕೊರ್ಪೆರ್ ಇದೆನ್ ಪ್ರಭುಪಾದ್ಲ ನಮಕ್ ಶ್ರೀಮದ್ ಭಗವದ್ಗೀತದ 7ನೇ ಅಧ್ಯಾಯದ ಮೂಜಿನೇ ಶ್ಲೋಕದ ಭಾವಾರ್ಥ ತುಲೆ ಐಟ್ ಪನ್ಪೇರ್ ದಯಪಂಡ ಅಲ್ಪ ಭಗವಂತ ತತ್ವತ ಅಂತ ಪನ್ಪೇರ್ ಅಂಚದ ದೇವರೇ ನಮ್ಮ ಎಂಚ ಅರ್ಥ ಮಂತು ನಡಿಗೆ ಎಂಚ ಅಂಚ ಅವು ಎಂಚ ನಮಗ್ ಗೊತ್ತಾವು ಶಾಸ್ತ್ರದ ಮುಖಾಂತರ ಮಾತ್ರ ಏವಂ ಯೋ ವೇತಿ ತತ್ವತಃ ಯಥೋ 1000 ಗಟ್ಲೆ ಮನುಷ್ಯರುಳ್ಳೇರು ಮನುಷ್ಯಾನಾಂ ಸಹಸ್ರೇಶು ಯತತಿ ಸಿದ್ಧಯೇ ಯಥಾಮಪಿ ಸಿದ್ಧಾನಾಂ ಕಶ್ಚಿನ್ ಮಾಂ ವೇತಿ ತತ್ವತಃ ಅಂಚದ ಏನನ್ ತತ್ವತ ಒರಿಯ ತೆರಿಯೋನಲೆ ಪಂಡಲ ಬಂಗಾಗೆ ಅಂಚ ನಮ್ಮ ದೇವರೇನ್ ತತ್ವತ ಅರ್ಥ ಮಂತೊಂಡ ತುಲೆ ಶಾಸ್ತ್ರದ ವಿಧಿಗ ಅನುಸಾರವಾದ ನಮ್ಮ ಮುಲ್ಪ ಪುಟ್ಟುದೇ ಬರ್ಪೂಜ ಇಂದು ಸ್ಪಷ್ಟವಾದ ಭಗವದ್ಗೀತೆ ತತ್ವತ ಶಬ್ದ ಒಂಜಿ 2 3 4 ಜಾಗೆಡ್ ಭಗವಂತ ಯೂಸ್ ಮನ್ಪೇರು ಪಂಡ ನಮ್ಮ ತತ್ವತ ಅರ್ಥ ಮಂತೊಂಡು ಅಂಚದ ಇರಾಳ ಭಕ್ತಿ ಮಂತೊಂದುಲ್ಲೇರು ತುಲೆ ಅರ್ಥ ಮಂತೊಲೆ ಡೆವೋಷನಲ್ ಸರ್ವಿಸ್ ಆಫ್ ದ ಲಾರ್ಡ್ that ignore the authorized Vedic literature like the Upanishad, Puranas and Narada Pancharatra is simply an unnecessary disturbance in society. ಅಂಜ ನಮ್ಮ ಭಕ್ತಿ ಮಂತೊಂದುಲ್ಲ ನಮ್ಮ ಶಾಸ್ತ್ರದ ವಿಧಿನ ಫಾಲೋ ಮನ್ಪೊಡು ಈಜಿ ನಾವು ದಾದಾಗೆ ಅನಾಗತ್ಯವಾಯನ ಸದ್ದು ಗದ್ದಲ ಪಂಡ ಒಂಜಿ ಸಮಾಜ ಗೌಜಿ ಗಮ್ಮತ್ ಮಂತನೆ ಮದಿಮೆ ಪಾರ್ಟಿ ಮನ್ಪೆರತೆ ಅಂಚಿನಿಗವು ಅಂಚ ನಮ್ಮ ಶಾಸ್ತ್ರನ ಫಾಲೋ ಮನ್ಪೊಡು ಇಜ್ಜಿನ ಅವು ಭಕ್ತಿ ಆಪುಜಿ ನಿಜವಾಯಿನ ಭಕ್ತಿ ಆಪುಜಿ ಒಂಜಿ ಗೌಜಿ ಗಮ್ಮತ್ ಮಂತಲೆಕ್ಕ ಆಪುಂಡು ನಮ್ಮ ಸಮಾಜ ತುಲೆ ಶಾಸ್ತ್ರ ಏತು ಪೊರ್ಲು ನಮಕ್ ಪನ್ಪುಂಡು ಬ್ರಹ್ಮ ಯಾಮಲ ತುಲೆ ಮೂಜಿ ನೆಟ್ ಮುಲ್ಪ ಉಂಡು ತುಲೆ ಟ್ರಾನ್ಸ್ಲೇಷನ್ ತೂಂಡ ಅರ್ಥ ಆಪುಂಡು ಅಂಚ ನಮ್ಮ ಶಾಸ್ತ್ರ ಇಂಚಿನುಂಡು ಮಸ್ತ್ ಇಂಪಾರ್ಟೆಂಟ್ ನಮ್ಮ ಶಾಸ್ತ್ರಗ ಅನುಸಾರವಾದ ನಮ್ಮ ಭಕ್ತಿ ಮಂತಂಡ ಅವು ಖಂಡಿತ ಭಗವಂತ ಖುಷಿನ್ ಕನಪುಂಡು ಓಕೆ ನಮಗ್ ಶುದ್ಧ ಭಕ್ತಿ ಅವು ಕನ್ಸಿಡರ್ ಆಪುಂಡು ಅಂಚದ ಇಜಿಂದ ಅವು ದಾದಾಪುಂಡು ಅಂಚದ ಅವು ನಿಜವಾಯಿನ ಭಕ್ತಿ ಸೇವೆ ಆಪುಜ್ ಅಂಚದ ಅವು ನಮ್ಮನ್ನು ದೇವರನ ಲೋಕಗ್ ಲೆತ್ತೊಂದು ಕೊನೆಯರೆ ಸಾಧ್ಯ ಇಜ್ ದಯಪಂಡ ಭಕ್ತಿ ನಿಜವಾದ್ಲ ದೇವೇರ್ನ ಜ್ಞಾನ ಅರ್ದು ಬರ್ಪುನೆ ದಯಪಂಡ ಕೃಷ್ಣ ಭಗವದ್ಗೀತೆ ಪನ್ಪೆರ್ 7ನೇ ಅಧ್ಯಾಯದ
14 ಶ್ಲೋಕಡ್ ಒಂಜಿ ವ್ಯಕ್ತಿ ದೇವೆರೇನ ವಾಸುದೇವಂ ಸರ್ವಮಿತಿ ಎಂಚ ಸ್ವೀಕಾರ ಮನ್ಪೆಗೆ ಬಹುನಾಂ ಜನ್ಮನಾಮಂತೆ ಸುಮಾರು ಜನ್ಮಡ್ ಪುಟ್ಟುದು ಸೈತನೇರ್ದು ಬೊಕ್ಕ ಜ್ಞಾನವಾನ್ ಐ ಜ್ಞಾನವಂತೆ ಆಪೆ ಓಕೆ ದೇವರೇನ ಎಡ್ಡೆಡ್ ತೆರೆಯೋನ್ಬೆ ಮಾಂ ಪ್ರಪದ್ಯತೆ ಎನನ್ ಪ್ರಾಪ್ತಿ ಮನ್ಪೆ ಎನಂಕಿ ಶರಣಾಗತಿ ಆಪೆ ಅಂಚದ ಇದೇ ನಮ್ಮ ಅರ್ಥ ಮಂತು ನೋಡು ಅಂಚ ತುಲೆ ಮುಲ್ಪ ಎತ್ತು ಸ್ಪಷ್ಟ ಅಂಚ ನಮ್ಮ ಅಧ್ಯಾತ್ಮ ಇತ್ತಂಡ ನಮಕ್ ಈ ವಿಷಯ ಮಾತಲ ಅರ್ಥ ಆಪು ಇಜಿ ನಮಕ್ ಅರ್ಥ ಆಪುಜಿ ಬೊಕ ಯಾನೊಂಜಿ ನೆತ್ತ ಚಾಟ ತೋಜವೆ ತುಲೆ ಶಾಸ್ತ್ರ ಇಂಚಿನ ಉಂಡು ಸುಮಾರು ಒಂಜತ್ತೆ ಯಾನ ಗೊತ್ತಾಯರೆಗೋಸ್ಕರ ಒಂಜಿ ಚಾಟ ತೋಜವೆ ಮಾತೆರೆಗ್ಲ ಪಣ ವೈದಿಕ ಸಾಹಿತ್ಯ ಪನ್ಪುನ ಇಂಚಿನ ಉಂಡು ಅವು ಎತ್ತು ವಿಸ್ತಾರ ಉಂಡು ನಮ್ಮೈನ ಪೂರ ತುಯರೆ ಸಾಧ್ಯ ಜಾಂಡ ರೂಪ ಗೋಸ್ವಾಮಿ ನಮ್ಮ ಪೂರ್ವ ಆಚಾರ್ಯ ನಮಗೆ ಕೆಲ ವೈದಿಕ ಸಾಹಿತ್ಯನ ಕೊಡ್ತಾರೆ ನಮ್ಮ ಓವೆನ್ ಮತ ನಿಜವಾದ್ಲ ತೆರಿಯೋಡು ಸುಮಾರುಂಡು ನಮಕ್ ನಮ್ಮ ಸಂಪ್ರದಾಯದ ಆಚಾರ್ಯ ನಮಕ್ ಏತ್ ಬೋರ್ಡ್ ಆಯ್ನ ಪೂರೆಲ್ಲ ನಮಕ್ ಕೊಡ್ತಾರೆ ತುಲೆ ಮುಲ್ಪೇನು ಶೇರ್ ಮನ್ಪೆ ಮಾತೆರೆಗ್ಲ ತೋಜಾರೆಗೋಸ್ಕರ ತುಲೆ ಮಾತೆರೆಗ್ಲ ತೋಜುಂದು ಲಿಸ್ಟ್ ತುಲೆ ಮುಲ್ಪ ಉಂಡು ಮಾತೆರೆಗ್ಲ ತೋಜುನತೆ ವೈದಿಕ ಜ್ಞಾನ ಶ್ರುತಿ ಸ್ಮೃತಿ ತುಲೆ ಶ್ರುತಿ ಎಂಚಿನ ಎಂಚಿನ ಕ್ಯಾಟಗರಿ ಉಂಡು ಕನ್ನಡಡೆ ಉಂಡು ಮತ್ತೆ ಅಂಚದ ತುಲೆ ಶ್ರುತಿ ಪಂಡ ನಿಕ್ಲೆ ಮುಲ್ಪ ಅರ್ಥ ಮಂತುಲ್ ನಮ್ಮ ಅವು ಶ್ರುತಿ ಸ್ಮೃತಿ ಪುರಾಣ ಎಂಚ ಅರ್ಥ ಮಂತುಲ್ ತುಲೆ ಶ್ರುತಿ ಪಂಡ ಪರಿಪೂರ್ಣ ಸತ್ಯದ ಬಹಿರಂಗ ಪ್ರತಿಪದ ಶಾಶ್ವತ ಬದಲಾಪುಜವು ಪಂಡ ಡೈರೆಕ್ಟ್ ಭಗವಂತನ ವರ್ಡ್ ಅವು ಚೇಂಜ್ ಆಪುಜಿ ಭಗವಂತನ ವಾಣಿ ಡೈರೆಕ್ಟ್ ಅಂಡ ಸ್ಮೃತಿ ಪಂಡ ರಿಷಿನಕ್ಲ ರಚಿಸಲ್ಪಂಡ ಅಕ್ಲ ಐನ ಸಾಕ್ಷಾತ್ಕಾರ ಮಂತದ ಅಕ್ಲ ಇಂಟರ್ನಲೈಸ್ ಮಂತನ ಪದ ಪಂಡ ಐತ ಏಜ್ ಟು ಏಜ್ ಪಂಡ ಕಲಿಯುಗದ ಟೈಮ್ ಓಕೆ ಐನ ಅಕ್ಲ ಈಸಿ ಆದ ನಮಕ್ ಮಂತ್ ಪನ್ಪೆ ಅಂಚದ ಶ್ರುತಿಟ್ ಬರ್ಪು ನಾವು ತುಲೆ ಮುಲ್ಪ ಕೆಲವುಂಡು ಈ ಋಗ್ವೇದ ಯಜುರ್ವೇದ ಸಾಮವೇದ ಅಥರ್ವ ವೇದ ఒక ಒಂದು ಮೈನ್ ವೇದ ఒక ಉಪವೇದ ಅನ್ನುಂಡು ಉಪವೇದಡ್ ಧನುರ್ವೇದ ಆಯುರ್ವೇದ ಅಂಚ ಕೆಲವುಂಡು ఒక ವೇದದ ಅಂಗ ಉಂಡು ಸಂಹಿತೆ ಮಂತ್ರ ಬ್ರಾಹ್ಮಣರ ಧಾರ್ಮಿಕ ಮಂತ್ರದ ವಿವರಣೆ ಬೊಕ್ಕ ಅರಣ್ಯಡ್ ಒಂದು ಪಠನ ಮನ್ಪುನ ಉಂಡು ಪಂಡ ವಾನಪ್ರಸ್ಥ ಧರ್ಮ ನಿತ್ಯ ಅರಣ್ಯ ಕಸ್ತುಲೆ ವೇದಡ್ ನಾಲ್ ಇದೆನ್ ಪಂತೆರ ಸಂಹಿತಾಸ್ ಬ್ರಾಹ್ಮಣಾಸ್ ಅರಣ್ಯಕಾಸ್ ಉಪನಿಷತ್ ಓಕೆ ಸಂಹಿತ ಪಂಡ ಎಕ್ಸಾಂಪಲ್ ಈ ಪುರುಷ ಸೂಕ್ತ ಸ್ತ್ರೀ ಸೂಕ್ತ ಅಮರೇಣಿ ಸೂಕ್ತ ಕರ್ಣ ಸೂಕ್ತ ಅನ್ನುಂಡು ಕರ್ಣ ಸೂಕ್ತ ಅನ್ಪಂಡ ಏರು ಸೈಪೆರ್ ತುಲೆ ಏರು ದೇಹತ್ಯಾಗ ಮನ್ಪೆರೆ ರೆಡಿ ಆದ ಉಪ್ಪೆರಿಗೆ ಅಕ್ಲೇನ ನಮ್ಮ ತೊಡೆಟ್ ಜೆಪ್ಪಾದು ಅಕ್ಲ ಬಲ ಕೆಬಿಟ್ ಕರ್ಣ ಸೂಕ್ತನ್ ಪಠನ ಮನ್ಪುನ ನಿಯಮ ಉಂಡು ಓಕೆ ಇದನ್ನು ಗರುಡ ಪುರಾಣ ಮತ್ತು ವರ್ಣನೆ ಮನ್ಪುಂಡು ಅಂಚಿನ ಒಂಜಿ ಸೂಕ್ತಾಸ್ ಬರ್ಪುಂಡು ಅವು ಸಂಹಿತ ಕ್ಯಾಟಗರಿಡ್ ಬರ್ಪುಂಡು ಬೊಕ ಬ್ರಾಹ್ಮಣ ಓಕೆ ಬ್ರಾಹ್ಮಣನ ನೂಂಡು ಬ್ರಾಹ್ಮಣ ಅಕಲ್ ಪಠನ ಮನ್ಪುನ ಕೆಲವು ಧಾರ್ಮಿಕ ಮಂತ್ರದ ವಿವರಣೆ ಅವು ವೇದಡುಂಡು ಐಕೆ ಬ್ರಾಹ್ಮಣಾಸ್ ಪನ್ಪೆರ್ ಬೊಕ್ಕ ಅರಣ್ಯ ಕಾಸ್ ಪಂಡ ಈ ಪಂಡ ವಾನಪ್ರಸ್ಥ ಧರ್ಮನ ಸ್ವೀಕಾರ ಮಂತು ತುಲೆ ಬ್ರಹ್ಮಚಾರಿ ಗೃಹಸ್ಥ ಮೂಜಿನದ ವಾನಪ್ರಸ್ಥ ಪಂಡ ಕಂಡಣಿ ಬೊಡೆದಿ ವನಟ್ಟು ಕಾಡದ ವಾಸ ಮಂತದ ಅಲ್ಪ ಇತ್ತದ ವಾನಪ್ರಸ್ಥ ಧರ್ಮನ ಸ್ವೀಕಾರ ಮಂತದ ಅಲ್ಪ ಪಠನ ಮನ್ಪುನ ಒಂಜಿ ಕ್ಯಾಟಗರಿ ಅವು ವೇದಡುಂಡು ಪಂಡ ಕಲಿಯುಗಡ ಅವು ಮತ್ ನಡಪುಜಿ ಕಲಿಯುಗಡ್ ಬೇತೆ ನಾಡ ಇಂಚಿಂಚಿನ ವಿಧಾನ ಉಂಡು ಶಾಸ್ತ್ರಡ್ ಪಂತಿರ್ಬೇಕು ಉಪನಿಷತ್ತು ಮೈನಾಡ್ ಜ್ಞಾನಕಾಂಡಡ್ ಬರ್ಪು ಜ್ಞಾನಕಾಂಡ ಪಂಡ ವೇದಡ್ ಮೂಜಿ ಉಂಡು ಒಂಜಿ ಕರ್ಮಕಾಂಡ ಒಂಜಿ ಜ್ಞಾನಕಾಂಡ ಬುಕ್ಕೊಂಜಿ ಉಪಾಸನ ಕಾಂಡ ಅಂಚದು ಉಪಾಸನ ಕಾಂಡ ಶ್ರೇಷ್ಠವಾದ ಉಪಾಸನ ಕಾಂಡದ ವರ್ಣನೆನೆ ನಮ್ಮ ಈ ಶ್ರೀಮದ್ ಭಾಗವತಂ ಭಕ್ತಿ ಜ್ಞಾನಕಾಂಡ ನಾಲೆಜ್ ಅವು ಇತ್ತೆ ಕರ್ಮಕಾಂಡ ನಮ್ಮನ್ ಭೌತಿಕ ಜಗತ್ತಡು ಕುಲ್ಲ ಉಂಡು ಓಕೆ ನಿಕ್ಲೆಗ ಆಸೆ ಉಂಡ ಇಂಚ ಮನ್ಪಲೆ ಧರ್ಮ ಅರ್ಥ ಕಾಮ ಇದೇನು ಪೂರ್ತಿ ಮನ್ಪೆರೆ ಅವೇನು ಪಂತೇರು ಅಂಚದ ಆ ಉಪನಿಷತ್ ನಮಕ್ ಎಂಚಿನ ಪನ್ಪುನ್ ಪಂಡ ಈ ಭೌತಿಕ ಜಗತ್ತದ ಒಂದು
ಪಾರಾಪುನ ವಿಧಾನನ್ ಪಂಡದು ಕೊರ್ಪುಂಡು ಈ ಭೌತಿಕ ಜಗತ್ತು ದುಃಖಾಲಯ ನಮ್ಮ ದೇವರೇನ್ ತೆರೆಯೋ ನೋಡೆ ತೆರೆಯೊಂಜಿನ ಈ ಜಗತ್ತು ನಮ್ಮ ದುಃಖ ಅನುಭವಿಸ ಇದೇನ್ ಮತ್ತು ಉಪನಿಷತ್ ವಾರ್ನಿಂಗ್ ಕೊರ್ಪು ಅಂಚದಾಕ್ಲು ಪಣ ಆ ಉಪನಿಷತ್ ನೆಟ್ ಬ್ರಹ್ಮ ತತ್ವ ಬ್ರಹ್ಮನ ತತ್ವಶಾಸ್ತ್ರ ಬ್ರಹ್ಮನ್ ಸಾಕ್ಷಾತ್ಕಾರ ಉಪನಿಷತ್ ಅಪ್ಪ ಅಂಚದ ಬೊಕೈಟ್ ವೇದ ಅಂಗ ಉಂಡು ಒಂಜಿ ಆಜಿ ಅಂಗ ಉಂಡು ಐನ್ ಕಲ್ತನ ನಮಕ್ ತುಲೆ ಆ ಮಂತ್ರದ ಇದೇನ್ ಮತ್ತೆ ಅರ್ಥ ಮಂತೋನೆರೆ ಕಲ್ಪ ಶಿಕ್ಷ ವ್ಯಾಕರಣ ನಿರುಕ್ತ ಛಂದಸ್ ಜ್ಯೋತಿಷ್ಯ ನುಮತ ಉಂಡು ಕಲ್ಪ ಪಂಡ ಆಚರಣೆದ ವಿವರಳು ಶಿಕ್ಷಾ ಪಂಡ ಉಚ್ಚಾರಣೆ ಬೊಕ ವ್ಯಾಕರಣ ಪಂಡ ವ್ಯಾಕರಣ ಐತ ಬೊಕ ನಿರುಕ್ತ ಪಂಡ ವ್ಯುತ್ಪತ್ತಿ ಛಂದಸ್ ಪಂಡ ಐತ ಅಲತೆ ಒಂಜಿಂಜೆ ಪಂಡ ಈತ ಏರು ಒಂಜಿ ಸಂಸ್ಕೃತ ಕಲ್ದೇರು ಪಣಿ ಶಿಕ್ಷಾ ವ್ಯಾಕರಣ ನಿರುಕ್ತ ಛಂದಸ್ ಕಲ್ತೇರು ಅಕ್ಕಲು ಒಂಜಿ ಸಂಸ್ಕೃತ ಶ್ಲೋಕ ರಿಸೈಟ್ ಮನ್ಪುನ ಅಂದುವೆ ಬೇತೆ ಉಪ್ಪುನ ಅವು ನಮಕ್ ಈತ್ ಆನಂದನ್ ಕೊರ್ಪುನ ಪುಣ ಅವು ತುಲೆ ನಮ ಉಚ್ಚಾರ ಮನ್ಪುನ ಎಂಚೆಂಚ ಆಪುಂಡು ಪಣ ಎತ್ತು ಸಂಸ್ಕೃತಡ್ ಎಕ್ಸ್ಪರ್ಟ್ ಆದುಪ್ಪರೆ ಅಕ್ಲಿಗೆ ಎಂಚ ಉಚ್ಚಾರಣೆ ಛಂದಸ್ ಗೊತ್ತಿತ್ತನಗ್ಲ ಅವು ಪಂಡ ಅಲತೆ ಪನ್ಪುರ ಮೀಟ್ರ್ ಪಣ ಈ ಶ್ಲೋಕನ ಎಂಚ ಓ ರಾಗಡ್ ಪನೋಡ್ ತುಲೆ ಅನ್ ಬೋಂಡ ಮುಲ್ಪ ಎಕ್ಸಾಂಪಲ್ ಗಿತ್ತೆ ಕೆಲವು ಬೊಂಡ ಒಂಜಿ ರಿಸೈಟೇಷನ್ ಕೇನ್ ಪಾವೆ ನಿಕ್ಲಿಗೆ ಅರ್ಥ ಇರ ಪಣ ಎಡು ಸಂಸ್ಕೃತ ಎಕ್ಸ್ಪರ್ಟ್ ಉಲ್ಲೇರ್ತುಲೆ ಅಕ್ಲು ಒಂಜಿ ಇಂಚ ಶ್ಲೋಕ ರಿಸೈಟ್ ಮನ್ಪೇರು ಪಣ ಅವು ಅತ್ತು ಪವರ್ಫುಲ್ ಆದುಪ್ಪುಂಡು ಮುಲ್ಪ ಏನ್ ತೋಜವೆ ಒಂಜಿ ಎಕ್ಸಾಂಪಲ್ ನಾವು ಗೊತ್ತಾಯರೆ ಪಣ ಗೊತ್ತ ನಮಕ್ ಪಂಡ ಕೆಲವು ಬ್ರಾಹ್ಮಣರು ಉಪ್ಪೇರು ಅಕ್ಲು ಇಂಚ ಈ ಉಪನಿಷತ್ತದ ಶ್ಲೋಕ ರಿಸೈಟ್ ಮನ್ಪೇರು ತುಲೆ ಅನ್ ಒಂಜಿ ಉದಾಹರಣೆಗೆ ಇತ ಮುಲ್ಪ ಕೇನ ಉಪನಿಷತ್ ಓಕೆ ನಮ ಕೇನ್ ಬಾ ಈಶಾ ಕೇನ ಪದ್ರಾಡ್ ಪತ್ತೊಂಜಿ ಉಪನಿಷತ್ತು ನೈಟ್ ತುಲೆ ಕೇನ ಉಪನಿಷತ್ತು ಒಂಜಿ ಒಂಜಿ ರೆಡ್ ಲೈನ್ ಕೇನ್ ಪಾವೆ ಮಾತೆರೆಗ್ಲ ಅವು ಎತ್ತು ಸಿಸ್ಟಮ್ಯಾಟಿಕ್ ಆದುಪ್ಪುನು ಉಚ್ಚಾರಣೆ ಐತ ಕೇನೋಪನಿಷತ್ ಕೇನೇಷಿತಂ ಪತತಿ ಪ್ರೇಷಿತಂ ಮನಃ ಕೇನ ಪ್ರಾಣಃ ಪ್ರಥಮಃ ಪ್ರೈತಿಯುಕ್ತಃ ಕೇನೇಷಿತಾಂ ವಾಚಮಿಮಾಂ ವದಂತಿ ಚಕ್ಷುಃ ಶ್ರೋತ್ರಂ ಕ ಉದೇವೋ ಯುನಕ್ತಿ ಶ್ರೋತ್ರಸ್ಯ ಶ್ರೋತ್ರಂ ಮನಸೋ ಮನೋ ಯದ್ ವಾಚೋಹ ವಾಚಂ ಸೌ ಪ್ರಾಣಸ್ಯ ಪ್ರಾಣಃ ಚಕ್ಷುಷಶ್ಚಕ್ಷುರತಿಮುಚ್ಯ ಧೀರಾಃ ಪ್ರೇತ್ಯಾಸ್ಮಾನ್ ಲೋಕಾದಮೃತಾ ಭವಂತಿ ಅಂಚ ಅತ್ತ ನೆಟ್ ಪಂಡಂದು ಉಪ್ಪಂಡ ಇಟ್ಟು ಬರ್ಪುಂಡು ಛಂದಸ್ ಛಂದಸ್ ಮತ್ತೊಂದು ಇತ್ತನಕ್ಲ ಅಂಚ ಇತ್ತು ಸಿಸ್ಟಮ್ಯಾಟಿಕ್ ಆದ ಶ್ಲೋಕನ ಸೈಟ್ ಮನ್ಪೆ ಬೊಕ್ಕ ಜ್ಯೋತಿಷ್ಯ ಗೊತ್ತುಂಡು ಜ್ಯೋತಿಷ್ ಶಾಸ್ತ್ರ ಎಂಚಿನ ಉಂಟುಲೆ ಅವು ಸತ್ಯ ಇತ ನಮಕ್ಕೇನ್ ಬಾ ಇತ ಎಂಚಿನ ಪ್ರಾಬ್ಲಮ್ ಆಂಡ್ ಅವು ಆಂಡ್ ಜ್ಯೋತಿಷ್ಯ ಎಡಕೇಣ ಜ್ಯೋತಿಷ್ ಶಾಸ್ತ್ರ ಎಂಚಿನ ಉಂಡು ಅಕ್ಲು ಗೊತ್ತು ಪಂಡ ಕಲ್ತನಕ್ಲು ಪನ್ಪೇರು ನಮ್ಮ ಭವಿಷ್ಯನ್ ಓಕೆ ನಮಕ್ ಎಂಚಿನ ಪ್ರಾಬ್ಲಮ್ ಆಪಣ ಜ್ಯೋತಿಷ್ ಶಾಸ್ತ್ರ ಸತ್ಯ ಅವು ಪೊಕ್ಕಡೆತ್ ಅವು ನಮ್ಮ ಶಾಸ್ತ್ರಡೇ ಬರ್ಪುಂಡು ಪಂಡ ಖಗೋಳ ಶಾಸ್ತ್ರದ ಟೈಮದ ಲೆಕ್ಕಾಚಾರ ಪಣ ಅವು ಲೆಕ್ಕ ಮಂತ ಗ್ರಹತ್ತ ಕೂಡುನ ನಮ್ಮ ಇದೇನು ಎಂಚ ಪ್ರವೇಶ ಮನ್ಪುಣ ಅವು ಪೂರ ಸತ್ಯ ಅವು ಶಾಸ್ತ್ರಡೇ ಬರ್ತನ ಅಂಚಂದು ಶ್ರುತಿ ಬೊಕ್ಕ ಸ್ಮೃತಿ ಇಟ್ಟು ತುಲೆ ಕಲ್ಪ ವೇದಾಂಗ ಧಾರ್ಮಿಕ ಸ್ತೋತ್ರಲೇನು ಸಂಪರ್ಕಿಸಲಾಪನ ಇಟ್ಟು ತಂತ್ರ ತುಲೆ ಎಂದು ಕಲ್ಪಡ್ ಬೇತೆ ಬೇತೆ ವಿಷಯನ್ ಪನ್ಪೆರು ಸೂತ್ರದ ವಿವರಣೆ ಸಾರ್ವಜನಿಕ ಯಜ್ಞ ಓಕೆ ಐನ್ ಮತ ಪನ್ಪೇರು ಬೊಕ್ಕ ಗೃಹ್ಯ ಸೂತ್ರಗಳು ವಿವರಿಸವನ ಇಲ್ಲಡ್ ಮನ್ಪುನ ಯಜ್ಞಲು ಬೊಕ್ಕ ಧರ್ಮ ಸೂತ್ರಗಳು ಕಾನೂನದ ಬುಕ್ಕುಲು ಲಾ ಬುಕ್ಸ್ ಪನ್ಪೇರು ಬೊಕ್ಕ ಧರ್ಮಶಾಸ್ತ್ರ ಮನು ಸೇರ್ನಂಚಿನ ಮನು ಸಂಹಿತ ಬಾಕಿದ ಕೆಲವು ಸಂಹಿತ ಸೈಟ್ ಬರ್ಪುಂಡು ಬೊಕ್ಕ ತಂತ್ರ ಇತ ನಮ್ಮ ತುಯ ತುಲೆ ತಂತ್ರ ಓಕೆ ಇತ ನಮ್ಮ ಒಂಜಿ ತಂತ್ರ ತುಯ ಬ್ರಹ್ಮಯಾಮಲ ತಂತ್ರ ಮತ್ತೆ ಬ್ರಹ್ಮಯಾಮಲ ತಂತ್ರ ತುಯ ನಮ್ಮ ಇದೇ ನಮ್ಮ ಅರ್ಥ ಮಂತು ನೋಡು ತಂತ್ರ ಭಗವಂತನ ಪಾತೆರ ಪಂಡವು ಪಾರ್ವತಿಗ್ ಶಿವ ಪನ್ನ ಇದು ಸಾತ್ವತ ತಂತ್ರ ಬೊಕ್ಕ ಬ್ರಹ್ಮಯಾಮಲ ತಂತ್ರ ಇಂಚ ಸುಮಾರು ತಂತ್ರ ಉಂಡು ಗೌತಮಿಯ ತಂತ್ರ ಇತ್ತ ತುಲೆ ನಮ್ಮ ಸ್ಟಾರ್ಟಿಂಗ್ ಭಗವದ್ಗೀತೆ ಸ್ಟಾರ್ಟ್ ಆನ ಒಂಜಿ ಪ್ರಾರ್ಥನೆ ಉಂಡು ಓಂ ಅಜ್ಞಾನ ತಿಮಿರಂದಸ್ಯ ಜ್ಞಾನಾಂಜನ ಶಲಾಕಯ ಚಕ್ಷುರುನ್ಮಿಲಿತಂ ಯೇನ
ತಸ್ಮೈ ಶ್ರೀ ಗುರುವೇ ನಮಃ ಅಂಚ ತಂತ್ರಡ್ ನಮಕ್ ಪ್ರಾರ್ಥನೆ ತಿಕ್ಕೊಂಡು ಅಂಚ ಅವು ಗೌತಮಿಯ ತಂತ್ರಡ್ ಬತ್ತನ ಓಂ ಅಜ್ಞಾನ ತಿಮಿರಂದಸ್ಯ ಅಂಚ ತಂತ್ರಡ್ಲ ಬೇತೆ ಬೇತೆ ಕ್ಯಾಟಗರಿ ಉಂಡು. ತಾಮಸಿಕ ತಂತ್ರ ಉಂಡು, ರಾಜಸಿಕ ತಂತ್ರ ಉಂಡು, ಸಾತ್ವಿಕ ತಂತ್ರ ಉಂಡು. ತಂತ್ರ ತಂತ್ರ ಪಂಡ ಭಗವಂತನ ಪಾತೆರ ಶಿವ ಪಾರ್ವತಿ ಉಪದೇಶ ಮನ್ಪುನ ಬೊಕ್ಕ ಪಂಚರಾತ್ರೋಳು ಪಂಡ ಪಂಚರಾತ್ರೋಳು ಬೇತೆ ಬೇತೆ ಉಂಡು, ಬೇತೆ ಬೇತೆ ಸಂಪ್ರದಾಯಡ್ ಪಂಡ ವೈಷ್ಣವ ಪೂಜೆ ಇಂಚ ಮನ್ಪೋಡು ಪಂಡದ ಐಟ್ ಪಂಡದ್ ಕೊಡ್ತಾರೆ. ಬೊಕ್ಕ ಪುರಾಣೋಳು ಓಕೆ ಪುರಾಣ ಪಂಡ ನೆಟ್ ಇತ ಪಂಡೆ ನಮ್ಮ ಶ್ಲೋಕಡ್ ದಿಯ ಪಂಡ ಪುರಾಣಡ್ ರಡ್ ಕ್ಯಾಟಗರಿ ಉಂಡು. ರಡ್ಡದ್ದು ಬೇತೆಲ ಉಂಡು ಅಣ್ಣ ಮೈನ್ ಆದ ರಡ್ ಒಂಜಿ ಮಹಾಪುರಾಣ ಕುಡೊಂಜಿ ಉಪ ಪುರಾಣ. ಓಕೆ 14 ಮಹಾಪುರಾಣ ಉಂಡು, 14 ಉಪ ಪುರಾಣ ಉಂಡು. ಒಟ್ಟಿಗೆ 36 ಪುರಾಣ ಉಂಡು. 14 ಐಟ್ಲ ಕ್ಯಾಟಗರಿ ಉಂಡು. ಸಾತ್ವಿಕ ಪುರಾಣ ಆಜಿ ತುಲೆ ಉದಾಹರಣೆಗೆ ಭಾಗವತ ಪುರಾಣ, ಗರುಡ ಪುರಾಣ, ಪದ್ಮ ಪುರಾಣ, ವಿಷ್ಣು ಪುರಾಣ, ನಾರದ ಪುರಾಣ, ವರಹ ಪುರಾಣ ಇವು ಆಜಿ ಸಾತ್ವಿಕ ಪುರಾಣಡ್ ಬರ್ಪುಂಡು. ಅಂಚನೆ ರಾಜಸಿಕ ಪುರಾಣಡ್ ಬ್ರಹ್ಮ ಪುರಾಣ, ಬ್ರಹ್ಮಾಂಡ ಪುರಾಣ, ಬ್ರಹ್ಮ ವೈವರ್ತ ಪುರಾಣ ಇಂಚ ಆಜಿ ಮತ ಬರ್ಪುಂಡು. ತಾಮ್ಸಿಡ್ ಶಿವಪುರಾಣ, ಲಿಂಗ ಪುರಾಣ, ಸ್ಕಂದ ಪುರಾಣ ಮತ ಬರ್ಪುಂಡು. ಸುಮಾರು ಪಂಡ ಐಟ್ಲ ಕ್ಯಾಟಗರಿ ಉಂಡು. ಪಂಡ ನಮ್ಮ ವೈದಿಕ ಸಾಹಿತ್ಯ ಏತ್ ವಿಸ್ತಾರವಾದುಂಡು. ಪಂಡ ನಮಕ್ ಇತ್ತ ಐತ ಅವು ಎಂಚಿನ ಎಲ್ಲ ಗೊತ್ತುಚ್ಚಿ ಈ ಕಲಿಯುಗಡ ಅಂಚ ಆದು ಪೋತುಂಡು. ಅವೇ 14 ಮಹಾಪುರಾಣ ಉಂಡು, 14 ಉಪ ಪುರಾಣ ಉಂಡು. ಅಂಚದ ಐಟ್ಲ ಕ್ಯಾಟಗರಿ ಉಂಡು. ಸಾತ್ವಿಕ, ರಾಜಸಿಕ, ತಾಮಸಿಕ. ಬೊಕ್ಕ ಇತಿಹಾಸಡ್ ರಡ್ ಮೈನಾದ ಮಹಾಭಾರತ ಬೊಕ್ಕೊಂಜಿ ರಾಮಾಯಣ. ಬೊಕ್ಕ ಆಜಿ ದರ್ಶನ ಉಂಡು. ಷಡ್ದರ್ಶನ ಅಂತ ಪನ್ಪೇರ್. ಅಂಚದ ಆಜಿ ದರ್ಶನ ತುಲೆ ಮಾತೆರೆಗ್ಲ ಮುಲ್ಪ ತೂಜು. ಈ ಆಜಿ ದರ್ಶನದ ಬಗ್ಗೆ ನಮಕ್ ಪ್ರಭುಪಾದ ಚೈತನ್ಯ ಚರಿತಾಮೃತ ಪನ್ಪೇರ್. ಈ ವಿಷಯ ಮತ್ತೆ ಅಂಚದ ನುಪುರ ನಾವು ಪ್ರಭುದ ಒಂದು ಬುಕ್ಸ್ ತುನ್ನ ಐಟಾರು ಒಂಜೊಂಜಾದ ವರ್ಣನೆ ಮನ್ಪೇರ್. ತುಲೆ ಒಂದು ಒಂಜೊಂಜೆ ಈ ಷಡ್ ದರ್ಶನನ್ ಏರ್ ಮಂತನ ಅಂತ. ಷಡ್ ದರ್ಶನ್ ತುಲೆ ವೇದಾಂತ ಐಟ್ ವೇದಾಂತನ ರಚನೆ ಮಂತನಾರ ವೇದವ್ಯಾಸರ ವ್ಯಾಸ. ಓಕೆ ಅವು ಆಥರೈಸ್ ಆಯ್ನ ಅವು ಪಣ ಆಸ್ತಿಕ ತುಲೆ ಐಟ್ಲ ಕೆಲವು ಆಸ್ತಿಕ ಉಂಡು, ನಾಸ್ತಿಕ ಉಂಡು. ಇತ್ತೆ ಸಾಂಖ್ಯ ಉಂಡು, ಸಾಂಖ್ಯ ಮೆಟಾಫಿಸಿಕ್ಸ್ ಪನ್ಪೆರ್ ಐನ ತುಲೆ ಐನ ಏರು ಮಂದೆರ್ ನಾಸ್ತಿಕ ನಾಯನ ಕಪಿಲಡ್ ರಡ್ಡುಲೇರ್ ಒಂಜಿ ನಮ್ ಭಾಗವತಡ್ ಕಪಿಲ ತುಪ ಆರು ಆಸ್ತಿಕ ಕಪಿಲ. ಐಕ ಪ್ರಭುಪಾದ ಒಂಜಿ ಬುಕ್ಸ್ ಬರೆತೆ ಟೀಚಿಂಗ್ಸ್ ಆಫ್ ಲಾರ್ಡ್ ಕಪಿಲ ಅಂತ. ದಾದಪಂಡ ಆರು ಸನ್ ಆಫ್ ದೇವಹೂತಿ ಆರು ನಮಕ್ ಒಂದು ನಿಜವಾಯಿನ ಸಿದ್ಧಾಂತ ಪನ್ಪೇರು ಬೊಕ್ಕೊಂಜಿ ನಾಸ್ತಿಕ ಕಪಿಲ ಉಳ್ಳೇರು. ಓಕೆ ಆರ್ನ ಫಿಲಾಸಫಿ ಆತಂದು ಹೊತ್ತು ಅಂಡ ಆಜಿ ಉಂಡು ಆಜಿ ಷಡ್ದರ್ಶನ ಐಟ್ ವೇದಾಂತ ವೇದವ್ಯಾಸರ್ ಪಣಾರ್ ಪುರ ನೆತ್ತ ವೇದಾಂತ ಸೂತ್ರ ಇದೇನ್ ಮತ್ತ ನಮಕ್ ತೆರಿಪಾದೇರ್. ಬೊಕ್ಕ ಮೀಮಾಂಸಗ್ ಜೈಮಿನಿ ಅಂಚದ ಬೊಕ್ಕ ನ್ಯಾಯ ಗೌತಮ. ಓಕೆ ಆರು ಜ್ಞಾನಶಾಸ್ತ್ರ, ತರ್ಕಶಾಸ್ತ್ರ, ತತ್ವಶಾಸ್ತ್ರ, ಜ್ಞಾನ ತರ್ಕ ಸೇರ್ನಂಚಿನ ಇದೇನ್ ಮತ್ತು ವಿವರಿಸೋರು. ಬೊಕ್ಕ ವೈಶೇಷಿಕ ಪದ ಏರು ಫೌಂಡರ್ ಪಂಡ ಕಣದ ಮೆಟಾಫಿಸಿಕ್ಸ್ ಅವು ತತ್ವ ಅಸ್ತಿತ್ವ. ಬೊಕ್ಕ ಯೋಗ ಪತಂಜಲಿ ತುಲೆ ಯೋಗ ನೇರ್ನು ಮಂತೆರ್ ಪತಂಜಲಿ ಪನ್ಪುನ ಋಷಿ ಪತಂಜಲಿ ನಮ್ಮ ಪುದರ್ ಕೇನ್ಬಾ ಅಂಚದ ಪತಂಜಲಿ ಪನ್ಪುನ ಋಷಿ ಉಲ್ಲೇರ ಆರು ಯೋಗದ ಬಗ್ಗೆ ನಮಕ್ ಈ ವಿಧಾನನ್ ಕೆಲವೇನ ನಮಕ್ ಪನ್ಪೇರ್. ಅಂಚದ ಇದೇ ನಮ್ಮ ಅರ್ಥವಂತ ನೋಡು. ಓಕೆ ನೆಕ್ಸ್ಟ್ ನಮ್ಮ ಒಂದು ತುಯ್ಯ ಅಂಚತ್ತುಲೆ ನಮ್ಮ ಇಟ್ ಅಧ್ಯಾತ್ಮ ನಿತ್ಯ ನಮ್ಮ ನೆಟ್ ತೂದಿತ್ತ ಅಂಚ ನಮ್ಮ ಯಾಪಲ ಅಧ್ಯಾತ್ಮ ಉಪ್ಪೊಡಿಗೆ ಭಗವಂತ ಪನ್ಪೇರ್ ಇರ್ ಅಧ್ಯಾತ್ಮ ಉಪ್ಪೇರ್ ಡೈ ಯಾಪಲ ನಮ್ಮ ಯಾಪಲ ಅಧ್ಯಾತ್ಮ ಉಪ್ಪೋಡು. ಅಧ್ಯಾತ್ಮ ಪಂಡ ಯಾಪಲ ದೇವೇರ್ನ ಬಗ್ಗೆನೇ ಯೋಚನೆ ಮಂತೊಂದು ಉಪ್ಪೋಡು. ಅಕ್ಲೆ ಪನ್ಪೇರ್ ಅಧ್ಯಾತ್ಮ ನಿತ್ಯ ಪಂಡ ಅಧ್ಯಾತ್ಮ ಜ್ಞಾನಡ್ ಶಾಶ್ವತ ರಾಯಣಕು
ಬೊಕ್ಕ ವಿನಿವೃತ್ತ ಕಾಮ ತುಲೆ ಅಧ್ಯಾತ್ಮ ನಿತ್ಯ ನಮ್ಮ ಎಂಚ ಉಪ್ಪುಲೆ ಭಕ್ತರ್ನ ಸಂಗಡ ಇತ್ತು ನಮ್ಮ ಉಪ್ಪುಲೆ ಕ್ಲಾಸ್ಗೆ ಏನೊಂದು ಪಂಡ ದೇವರನ ವಿಚಾರಣೆ ನಮಕ್ ಏನೊಂದು ಉಪ್ಪ ಬೇತೆ ಓಲನ್ನು ಮನ್ಪೆರ ಪೊಪ್ಪು ಜನಂ ಅವು ಎಡ್ಡೆ ನಮಕ್ ಎಡ್ಡೆ ಇಜಿಂದ ತುಲೆ ಯಾಪ್ಪ ನಮ್ಮ ಈ ಜಗತ್ತದ ಬಗ್ಗೆ ಮನ್ಪೆರ ಪೋಪ ನಮಕ್ ಟೆನ್ಷನ್ ಆಪುಂಡೆ ಟೆನ್ಷನ್ ಉಪ್ಪುಂಡೆ ಅಲ್ಪ ಮುಲ್ಪದ ವಿಷಯ ನಮ್ಮ ಯೋಚನೆ ಮಂತೊಂದು ಟೆನ್ಷನ್ ಮಂತೊಂದು ಪಂಡ ಯಪ್ಪ ನಮ್ಮ ದೇವರನ ಬಗ್ಗೆ ಯೋಚನೆ ಮನ್ಪ ಆಧ್ಯಾತ್ಮಿಕ ವಿಷಯದ ಬಗ್ಗೆ ಚರ್ಚೆ ಮನ್ಪ ನಮ್ ಟೆನ್ಷನ್ ಉಪ್ಪು ದಾಯಪಂಡ ದೇವರ ರಕ್ಷಣೆ ಮನ್ಪೆರ್ ಪಂಡ ನಮ್ಮ ಒಯ್ತ ಲೆವೆಲ್ಗೆ ಬರ್ಪ ಆತ್ಮದ ಲೆವೆಲ್ಗೆ ಬರ್ಪ ಇಜಿನ್ ಶರೀರದ ಲೆವೆಲ್ ಉಪ್ಪ ಅವು ಅಂಚಾಂಡ್ ನುಯಿಂಚಾಂಡ್ ಅಕ್ಲು ಸೈತೇರು ಮೆಕ್ಲು ಸೈತೇರು ಅಂಜ ಆತ್ಮದ ಲೆವೆಲ್ಡ್ ಪಾತೆರನೆ ನಿಜಿ ಸೈಪುನ ಪಾತೆರನೆ ಬರ್ಪುಜಿ ದಾಯಪಂಡ ಆತ್ಮ ನಮಗ್ ಗೊತ್ತಾಡುತ್ತ ಆತ್ಮ ನಮ್ಮ ಮಾತೆಲ್ಲ ತುಲೆ ಅವೊಂಜಿ ನಮ್ಮ ಎತ್ತಂದು ಪಂಡ ಈ ವಿಷಯ ತುಲೆ ಎತ್ತು ಜನ ಭ್ರಮೆಕ್ ಬೂರುವೇರು ಪಂಡ ನಮ್ಮ ಆತ್ಮಗೆ ಅಪ್ಪಲ ಸಾವಿಜ್ ಇದೇರು ನಮ್ಮ ಸಂಬಂಧದ ಅಕ್ಲು ಮೆಕ್ಲು ನಮ್ಮ ಸೈತೇರು ಪನ್ಪ ಅಕ್ಲು ನಮ್ಮೊಟ್ಟಿಗೆ ಇಜ್ಜೇರು ಅತ್ತಂದೆ ಅಕ್ಲು ಉಳ್ಳೇರು ನಮ್ಮ ಅಜ್ಜ ಅಜ್ಜಿ ಏರು ಉಪ್ಪೇರು ಅಕ್ಲು ನಮ್ಮೊಟ್ಟಿಗೆ ಇಜ್ಜೇರು ಮಾತ್ರ ಅಕ್ಲು ಉಳ್ಳೇರು ಅಕ್ಲು ಇಜ್ಜಂದೆ ಆತಿಜೇರು ನಮ್ಮನ್ನು ಬಿಡ್ದು ಪೋಯರು ಅತ್ತೆ ಅಧ್ಯಾತ್ಮ ಬತ್ತ ನಮಕ್ ಅರ್ಥ ಆಪುಂಡು ಮಂತ ಇಜಿ ನಮ್ಮ ಬೇಜಾರ್ ಮಂತೊಂದು ಅಂಚ ಶೋಕ ಅಂಚದ ಭಗವಂತ ಪನ್ಪೇರು ಗೀತಾಡ್ಲ ಬ್ರಹ್ಮಭೂತ ಪ್ರಸನ್ನಾತ್ಮ ನ ಶೋಚತಿ ನ ಕಾಂಕ್ಷತಿ ಬ್ರಹ್ಮಭೂತ ಪಂಡ ಏರು ಅರ್ಥ ಮಂತೋನೇರಿಗೆ ಆತ್ಮ ನ ಶೋಚತಿ ನ ಕಾಂಕ್ಷತಿ ಶೋಚತಿ ಪಂಡ ಅಕ್ಲು ಬೇಜಾರ್ ಮಂತೊಂಜರು ಓವೇ ವಸ್ತು ಪೋಂಡು ಏರು ವ್ಯಕ್ತಿ ಪೋಯರು ಬೇಜಾರ್ ಮಂತೊಂಜರು ನ ಕಾಂಕ್ಷತಿ ಓವಲ್ನ ಬತ್ತು ಐಟ್ ಆಸೆ ಪಂಡ ಮನ್ಪುಜರು ಐಟ್ ಹರ್ಷಲ ಆಪುಜರು ಅಕ್ಲು ಸಮಾ ಸರ್ವೇಶು ಭೂತೇಶು ಅಕ್ಲು ಪೂರ ಎಟ್ಲ ಒಂಜೇ ಲೆಕ್ಕ ಉಪ್ಪೆ ಮಾತೆರೆಲ್ಲ ಒಂಜೇ ಲೆಕ್ಕ ತುಪ್ಪೆ ಅಂಚದ ಅಕ್ಲೆ ದೇವರನ ಶುದ್ಧ ಭಕ್ತಿ ಪ್ರಾಪ್ತಿ ಆಪುಂಡು ಭಗವದ್ಗೀತಡ್ ಪಂತೇರು ಅಂಚ ನಮಕ್ ಮುಲ್ಪ ಈ ಭೌತಿಕ ಜಗತ್ತು ಒಯ್ಕ್ಲ ತುಲೆ ಭೌತಿಕ ಜಗತ್ ಪಂಡ ಒಂಜಿ ಅವು ಟೆಂಪರರಿ ಒಂಜಿ ತಾತ್ಕಾಲಿಕ ಪಂಡ ಒಂಜಿಜ್ಜೆ ಒಂಜಿ ಕನ ಕಟ್ಲೆಕ ಅಂಚ ಕನಟಿತ್ಲೆಕ ನಮ್ಮ ಮುಲ್ಪ ಓಲ್ಲ ಉಂಡು ಅವು ಶಾಶ್ವತವಾಯಿನ ಅತ್ತೆ ಅತ್ತು ಇನಿ ಇತ್ತನೆ ಎಲ್ಲ ಉಪ್ಪಂದು ಅದೇ ಎತ್ತೋ ಜನ ಓಕೆ ಕೋಡೆ ಎತ್ತನಕ್ಲೆ ಇನಿ ಇಜ್ಜೆ ಇರ್ತುಲೆ ಅಂಚದ್ ಬೊಕ್ಕ ಕೋಡೆ ಇಜ್ಜ ಅಂದನಕ್ಲೆ ಇನಿ ಉಳ್ಳೇರು ಕೆಲವರು ಜನ್ಮಗೆತ್ತು ಬರ್ಪೇರು ಓಕೆ ಪೊಸ ಬಾಲೆ ಪುಟ್ಟುನು ಅಕ್ಲು ಒಂತೆ ಟೈಮ್ ದುಂಬಿ ಇಜ್ಜಂಡ್ ಇತ್ತೆ ಭೂಮಿ ಬತ್ತೇರು ಅಂಚಂದು ಮಾತ್ರ ಒಂಜಿ ನಮ್ಮ ಮಾಯಡುಲ್ಲ ಅಂಚದ ಮಾಯದ ಕಾರಣ ನಮಕೊಂದು ದೂಲ ಗೊತ್ತಾಪುಜಿ ಅಂಚದಿ ಮಾಯಾಶಕ್ತಿ ಹಿಡಿದು ನಮ್ಮ ಪಿದಯ ಬರೋಣ ನಮ್ಮ ಅಧ್ಯಾತ್ಮಡ್ ತೊಡಗೋಡು ಅಧ್ಯಾತ್ಮ ಸ್ಟಾರ್ಟ್ ಆಪುನ್ನೇ ಪ್ರಭುಪಾದ ಒಂಜಿ ಬುಕ್ ಬರೆತೆ ದ ಸೈನ್ಸ್ ಆಫ್ ಸೆಲ್ಫ್ ರಿಯಲೈಸೇಷನ್ ಐಟ್ ಪನ್ಪೇರ್ ಪ್ರಭುಪಾದ ಪಣ ಯಾನ್ ಈ ಶರೀರತ್ ಯಾನ್ ಆತ್ಮ ಮುಲ್ಪರ್ದ್ಗೆ ಆಧ್ಯಾತ್ಮಿಕ ಜೀವನ ಸ್ಟಾರ್ಟ್ ಆಪ್ನೆ ತುಲೇರು ಇಂಚ ಅರ್ಥ ಮಂತಂದ್ರೆ ಅಕ್ಲ ಅಧ್ಯಾತ್ಮಗ ಸ್ಟೆಪ್ಪು ದಿಯೇರು ಬೊಕ್ಕಲ ನನಲ ಪೊಯರ ಉಂಡಕ್ಲಿ ಅಂಚದ ಅಧ್ಯಾತ್ಮ ನಮ್ಮ ಮಸ್ತ್ ವಿಷಯ ಕಲ್ಪಿರೋಂಡಿ ಭಗವದ್ಗೀತಾ ಭಾಗವತಂದು ಮತ್ತೆ ಇತ್ತು ಪುರ್ಲು ವರ್ಣನೆ ಮನ್ಪುಂಡು ಅಂಚದ ನಮ್ಮ ನಿತ್ಯ ವಾಹಿನೇನು ನಮ್ಮ ತೆರಿಯೋನು ಯಾಕೆ ದಾದ ಪನ್ಪೇರು ಅಧ್ಯಾತ್ಮ ನಿತ್ಯ ಪಂಡ ಅಧ್ಯಾತ್ಮ ಜ್ಞಾನಡ್ ನಮ್ಮ ಶಾಶ್ವತವಾದ ಐಟ್ ತೊಡಗುನ ಬೊಕ್ಕ ವಿನಿವೃತ್ತ ಕಾಮ ಪಣ ಹೈಕ ಕಾಮ್ಯನ ಇದನ್ನ ಆಸೆ ನಮ್ಮ ಬುಡೋಡು ಬೊಕ್ಕ ಸುಖ ದ್ವಂದ್ವೇರ್ ವಿಮುಕ್ತ ಓಕೆ ಸುಖ ದುಃಖ ಸಂಜ್ಞೇರ್ ಪಂಡ ಈ ಸುಖ ದುಃಖದ ದ್ವಂದ್ವರ್ದು ಬಿಡುಗಡೆ ಆಯ್ನಕ್ಲು ಒವ್ವೇ ಗೊಂದಲ ಇಜ್ಜಂದೆ ದ್ವಂದ್ವೇರ್ ವಿಮುಕ್ತ ಪಂಡ ಒವ್ವೇ ಗೊಂದಲ ಇಜ್ಜಂದೆ ದೇವರಿಗೆ ಎಂಚ ಶರಣಾಪುನೆ ಪಂಡದು ತಿರಿನಕ್ಲಿಗೆ ತುಲೆ ದೇವರೇ ನಮ್ಮ ಎಂಚ ಶರಣಾಗತ್ಯ ನೈನ್ ನಮ್ಮ ಕಲ್ಪು ಗಚ್ಚಂತ್ಯ ಮೂಢ ಪದಮವ್ಯ ಎಂತ ಅಮೂಢ ಪಂಡ ದಿಗ್ಭ್ರಮೆ ಆವಂದನಕ್ಲು ಅಕ್ಲು ಆ ಒವೆನ ಭಗವಂತ ಪನ್ಪೆರ ಶಾಶ್ವತ ರಾಜ್ಯನ್ ಪ್ರವೇಶ ಮನ್ಪೆರು ದೇವರನ ಲೋಕನ್ ಅಂಚ ದೇವರನ ಲೋಕನ್ ಪ್ರವೇಶ ಮನ್ಪುಂಡ ನಮಕ್ ಕ್ವಾಲಿಫಿಕೇಶನ್ ಬೋರ್ಡ್ ಇದೇ ನಮ್ಮ ಅರ್ಥ ಮಂತ ಅನ್ಸಂದ ತುಲೆ ನಮ್ಗೆ ಮಾತೆರೆಗ್ಲ ಏರೆಗ್ಲ ಮುಲ್ಪ ಕುಲ್ಲರೆಜ್ ಈ ಭೌತಿಕ ಜಗತ್ ದಾದಗೆ ದುಃಖಾಲಯಂ ಅಶಾಶ್ವತಂ ಭಗವದ್ಗೀತಡಿ ಎತ್ತು ಜಾಗಡ್ ಪನ್ಪೆರ್ ಪಲ್ನೆ ಅನಿತ್ಯಂ ಅಸುಖಂ ಲೋಕಂ ಪಂಡ ನಮ್ಮ ಈ ಜಗತ್ತಡಿತೆ ನಮ್ಮ ಇತ್ತೆ ದುಃಖಾಲಯಡುಲ್ಲ ನಮ್ಮ ಎಂಚ ಸುಖ ಟುಪ್ಪೊಲಿ
ಯಪ್ಪ ನಮ್ಮ ಯೋಚನೆ ದೇವರನ ಲೋಕದ ಕಡೆ ಉಂಡು, ಅಧ್ಯಾತ್ಮದ ಬಗ್ಗೆನೇ ಯೋಚನೆ ಮಂತೊಂದುಲ್ಲ. ಅಪಗ ನಮಕ್ ಈ ಜಗತ್ತುಡು ಉಪ್ಪುನಗಲ ನಮಕ್ ಖುಷಿ ಆದುಪ್ಪ. ನಮ್ಮ ಯಪ್ಪ ಈ ಭೌತಿಕ ಜಗತ್ತದ ವಿಷಯ ಚರ್ಚೆ ಮನ್ಪುತ್ತಲ್ಲ ಅಪಗ ನಮಕ್ ದುಃಖ ಆಪು. ನಿಜ ನಮ್ಮ ಯೋಚನೆ ನಮ್ಮ ಭೌತಿಕ ಜಗತ್ತಿಡೆ ಉಲ್ಲ ಇತ್ತೆ ತುಲೆ ಕೆಲವರ ಅಂಚೆ ಉಪ್ಪೆ ಅಕ್ಲ ಅಕ್ಲ ಶರೀರ ಮಾತ್ರ ಮೂಲ ಉಪ್ಪುನೆ, ಅಕ್ಲ ಮನಸ್ಸು ಅವು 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 ಜಾಗೆಡೆ ಉಪ್ಪುನು. ಅದೇ ಕೆಲವರು ಪನ್ಪೇರು ಕೆಲವರೇನ ಮನಸ್ಸು ಅಂಚೆ ಉಪ್ಪುನು. ಪಂಡ ಅಕ್ಲೆ ಇತ್ತೆ ಒಂಜಿ ಜಾಗೆಡ್ ಪೋಡುಂದು ಉಪ್ಪುಂಡು, ಕೆಲವರು ನಿರ್ಬಂಧ ಮನ್ಪೆರೆ ಪೋರ್ಚಿ. ಓಕೆ ಅಪ್ಪ ನಮ್ಮ ಪನ್ಪ ಇತ್ತೆ ಆರು ಮೂಳು ಉಲ್ಲೇರು ಅಣ್ಣ ಅರ ಶರೀರ ಮಾತ್ರ ಉಪ್ಪುನೆ, ಆರ ಮನಸ್ಸು ಪೂರಾ ಅಲ್ಪ ಉಂಡು ಮತ್ತೆ ಅವೇ ತರಡ್ ಅಂಚೆ ನಮ್ಮ ಅಂಚೆ ಉಪ್ಪುಳಿ ಅಂಚದು ಅಂಚ ನಮಕ್ ಒಯ್ಟ್ಲ ದುಃಖ ಆಪುಜಿತ್ತುಲೆ. ಕೆಲವು ಶ್ರೇಷ್ಠ ಮಹಾನ್ ಭಕ್ತ ಹಿಡಿತೆ ನಮ್ಮ ಭರತ್ ಮಹಾರಾಜನ ಕಥೆಕೇನ್ ಬಾ ತುಲೆ. ಭರತ್ ಮಹಾರಾಜರು ಒಂಜಿ ಜಿಂಕೆನ್ ಉಂದು ಮಂತನೆ ಹಿಡ್ದಾವರ ಅರೆಗೆ ದಾದಾಂಡು ಕೂಡ ರಡ್ಡು ಜನ್ಮ ಎಕ್ಸ್ಟ್ರಾ ದೆಪ್ಪೊಡಾದ್ ಬತ್ತ. ಒಂಜಿ ಜಿಂಕೆ ಆದ ಪುಟ್ಟೇರು ಕೂಡ ಒಂಜಿ ಜಡ ಬರತ್ತ ಆದ ಪುಟ್ಟೇರು. ಅಂಚದು ಅರ ಒಲ್ಪ ಕಾಲಿಂಜರಗಿರಿ ಬೊಕಾಲ್ತ್ ಪುಲಹಾಶ್ರಮಗ್ ಬರ್ಪೇರು. ಕುಡಾರ್ ಪುಟ್ಟನೆ ಜಿಂಕೆ ಆದ ತುಲೆ ಪುಲಹಾಶ್ರಮ ಇತ್ತೇರು. ಓಕೆ ಗಂಡಕಿ ನದಿ ತ ಕೈತಲು ಉಂಡು ಪುಲಹಾಶ್ರಮ ನೇಪಾಳಡ್. ಆ ಪುಲಹಾಶ್ರಮಡಾರ್ ಜಿಂಕೆದ ಯೋಚನೆ ದೇಹತ್ಯಾಗ ಮಂತದ್ದು ಬೊಕ್ಕಾರು ಜಿಂಕೆ ಆದ ಒಂಜಿ ಕಾಲಿಂಜರ ಗಿರಿ ಒಂತೆ ದೂರಡ್ ಪುಟ್ಟುವೆರು ಪುಟ್ಟುದು ಬೊಕ್ಕಾರು ಜಿಂಕೆ ಆದ ಅಣ್ಣ ಜಿಂಕೆದ ಶರೀರ ಅಡ್ಲ ದೇವರ ಆರೆಗೆ ನೆನಪು ಕೊರಿಯರು ದಾಯಪಂಡ ಆರು ಭಕ್ತಿ ಮಂತಿತ್ತೇರು. ಭಕ್ತಿ ಮಂತ್ರ ಒಂಜಿ ಪ್ಲಸ್ ಪಾಯಿಂಟ್ ದೇವೇರ್ ನಮಕ್ ಸಾಧಿ ತೋಜರ್ ಅಂಚದು ಆ ಪುಲಹಾಶ್ರಮದಾಗ ಅವ್ರ ಜಿಂಕೆ ಬರ್ಪುಣಿಗೆ ಬೊಕ್ಕ ಅವ್ಲು ಅರ್ಪಂಡ ಆ ಜಿಂಕೆದ ಶರೀರ ಅರೆ ಗೊತ್ತುಂಡು. ಪಂಡ ಯಾನ್ ಎಂಚ ತೀರ್ಥ ಬೂರಿಯೇ ಬೊಕ್ಕಾರು ಅಲ್ಪನೆ ಇತ್ತದ ಆ ಸಾಧು ನಕ್ಲು ಕೊರ್ನ ಪ್ರಸಾದ ಇದನ್ ಮಾತ್ರ ಸ್ವೀಕಾರ ಮಂತದ ಆ ದೇಹದ ಇಂಚ ಪಿದೈ ಬರ್ಪೆ. ಪಿದೈ ಬತ್ತದಾರು ಒಂಜಿ ಬ್ರಾಹ್ಮಣನ ಕುಟುಂಬಡ್ ಪುಟ್ಟುವೆರು. ಅಲ್ಪ ಅಲ ಆರೆಗ್ ಭರತ ಅಂತ ಪುದರ್ ದೀಪೇರು ಪೂರ್ವ ಅಂಜದ್ ಆರ್ನ ಅವೇ ಪುದರ್ ತಿಕ್ಕೊಂಡು ಒಕ್ಕಾರು ಪಣ ಇಂಚಿನಲ ಮನ್ಪುಜರಿಗೆ ಪಣ ಆರು ಇಂಚೆ ಇತ್ತೇರು ಭಾಗವತ ಪನ್ಪುಂಡು ಗೆಂಡ ಮುಚ್ಚಿನ ಪಂಡ ಬುಣ್ಯ ಮುಚ್ಚಿನ ಗೆಂಡದಂಚಿನ ಇತ್ತೇರಿಗೆ ಉಲ ಇದು ಪೂರಲ ಗೊತ್ತುಂಡು ಪಿದೆ ಯಾರು ಮರಲೇ ಇರ್ಲಿಕ್ಕಿತ್ತೇರು. ಅಂಚದ್ ಪೊಪ್ಪ ಎಂಚಿನ ಪಂಡಲ ಮನ್ಪುಜರಿಗೆ ಪೊಪ್ಪ ಎಂಚಿನ ಪಂಡ ಅಂಡ ಬಾಕಿದಕ್ಲು ಮಾತ್ರ ಪಿದೆ ಹಿಡ್ದು ಭಯಂಕರ ಅರ ಬಾಕಿದ ಜೋಕ್ಲಿತ್ತೇರು. ಓಕೆ ಆ ಬ್ರಾಹ್ಮಣ ಸುಮಾರು ಜೋಕ್ಲಿತ್ತೇರು. ಐಟ್ ಒರ್ಂಬ ಜನ ಓಕೆ ನವಯೋಗೇಂದ್ರ ಓಕೆ ನಮ್ಮ ಭಾಗವತದ 11ನೇ ಸ್ಕಂದತ್ತು ನವಯೋಗೇಂದ್ರ ಬೊಕ್ಕ ನಿಮಿ ಮಹಾರಾಜರ್ನ ಸಂಭಾಷಣೆ ಪಣ ಆಕ್ಲು ಅಂಡ ಸುಮಾರು ವಿಷಯ ಭಾಗವತ ನಮ್ಮ ಕೈತ ಕನೆಕ್ಷನ್ ಪನ್ಪು. ಅಂಚದ ಭರತ್ ಮಹಾರಾಜರು ಏರ್ನ ಮಗೆ ಋಷಭದೇವರ್ನ ಮಗೆ ಓಕೆ ಋಷಭದೇವರು ಇತ್ತೆಲ್ಲ ತುಲೆ ಒಲ್ಪ ಉಳ್ಳರಿಗೆ ಕುಟಚಾತ್ರಿ ನಮ್ಮ ಕೊಲ್ಲೂರದ ಕೈತಲ ಕುಟಚಾತ್ರಿ ಅಲ್ಪ ಇತ್ತೆಲ್ಲ ಋಷಭದೇವರು ಉಳ್ಳೇರು. ಕೆಲವು ಯೋಗಿ ಅಂಚಿನಕ್ಲೆಗೆ ಮಾತ ಅವ್ರ ದರ್ಶನ ಎಲ್ಲ ಕೊರ್ಪೇರಿಗೆ ಕುಟಚಾತ್ರಿ ಇತ್ತೆಲ್ಲ ಉಳ್ಳೇರು. ಪಂಡ ನಮ್ಮ ಈ ದಕ್ಷಿಣ ಭಾರತ ಪಂಡ ಅಂಚೆಂಚಿನ ಒಂಜಿ ಪವಿತ್ರ ಜಾಗೆ ಉಂಡು. ಅಂಚ ನಮಕ್ ದಾದವನ್ ಪೋಡೈನೆ ದೇವೇರ್ನ ಧಾಮಕ್ ಪೋಡೈನೆ ಅಂಚದ್ ದೇವೇರ್ನ ಧಾಮಕ್ ಪೋಂಡಲ ಕ್ವಾಲಿಟೀಸ್ ಬೋಡ್ ಅಂಚದ್ ಆರ್ ದಾದವಂತೇರು ಪಣ ಅಕ್ಲು ಕೇಂಡೇರು ಈ ರಡ್ಡು ವ್ಯಕ್ತಿನಕ್ಲು ವೈಕುಂಠಡ್ ವಾಸ ಮಂತೊಂದು ಪುನೆ ಎಂಚ ಈ ಭಗವಂತನ ಸಾಮ್ರಾಜ್ಯಗ್ ಒರೇ ಶತ್ರು ಬರೆಯ ಸಾಧ್ಯ ಒಲ್ಪಡ್ದು ಒರೇಡ ದ್ವೇಷ ಹನುಮಂತನಕ್ಲು ಬರ್ರ ಎಂಚ ಸಾಧ್ಯ. ದೇವೋತ್ತಮ ಪರಮಪುರುಷಗ್ ಶತ್ರು ಇಜ್ಜೇರು ಆರು ಏಡಲ ಅಸೂಯೆ ಪಡೆಯರು ಏಡ ಅಸೂಯೆ ಮನ್ಪೇರು. ಬಹುಶಃ ಈ ರಡ್ಡು ಜನ ವ್ಯಕ್ತಿನಕ್ಲು ಕಲ್ವೇರು ಟಕ್ಕೇರು ಏರ್ಪನೊಂದುಲ್ಲೇರು ಈ ಕುಮಾರೇರು ಅಂಚಾಯನ್ ಹೇಳ್ದವರ ಅಕ್ಲು ಬಾಕಿದ ಅಕ್ಕಲಲ್ಲ ಅಕ್ಕಲ್ ಅಂಚೆನೆ ಇಪ್ಪೇರು ಪಂಡದು ಅನುಮಾನಿಸೊಂದುಲ್ಲೇರು ಪಂಡ ಎಂಕ್ಲೆ ಕಲ್ವೇರು ಮೆಕ್ಲ ಕಲ್ವೇರೆ ಉಪ್ಪೇರು ಪಂಡದು ಅನುಮಾನಿಸವರೊಂದುಲ್ಲೆ ಪನ್ಪೇರು. ಆಂಡ ಪ್ರಭುಪಾತುಲಿ ಭಾವಾರ್ಥ ಪನ್ಪೇರು ನಮಕ್ ವೈಕುಂಠ ಲೋಕದ ನಿವಾಸಿನಕ್ಲು ಬೊಕ್ಕ ಭೌತಿಕ ಜಗತ್ತದ ನಿವಾಸಿನಕ್ಲ ನಡುಟು ವ್ಯತ್ಯಾಸ ಇಂಚ ಉಂಡೆ ಪಂಡ ಡಿಫರೆನ್ಸ್ ಅರ್ ಪನೊಂದುಲ್ಲೆ ನಮ್ಮ ಆಚಾರ್ಯ ಪ್ರಭುಪಾದು. ವೈಕುಂಠ ದ ಪುರಾ ನಿವಾಸಿನಕ್ಲ ಭಗವಂತನ ಸೇವೆಡ್ ನಿರತರಾದುಪ್ಪೆರು ಬೊಕ್ಕ ಅಕ್ಲು ಭಗವಂತನ ಪುರಾ ಸದ್ಗುಣಲೆಡ್ದು ಸಜ್ಜಿತರಾದುಪ್ಪೆರು. ತುಲೆ ವೈಕುಂಠದಕ್ಲು ದಾದ ಅಕ್ಲು ಒಂಜೇಟೆ ಉಪ್ಪನೆ ದೇವೇರ್ನ ಸೇವೆ ಮಂತೊಂದು
ಐತೆ ನಿರತರ ಅದು ಉಪ್ಪೇರು ಬೊಕ್ಕ ಅಕ್ಕಡ ದೇವೆರ್ಡ ಓವು ಎಡ್ಡೆ ಗುಣ ಉಂಡು ಅವು ಪೂರ ಉಪ್ಪುಂಡಿಗೆ ಅಂಚದ ಮಹಾಪುರುಷರು ವಿಶ್ಲೇಷಿಸವನ ಎಂಚಿನ ಪಂಡ ಉರಿ ಬದ್ಧಾತ್ಮೆ ಮುಕ್ತ ಸ್ಥಿತಿಗೆ ಬತ್ತದ ಭಕ್ತ ನಾನಗ ಭಗವಂತನ ಪೂರಾ ಸದ್ಗುಣ ಶೇಕಡ ಎಲ್ಪತ್ತಾತ್ ಪಾಲು ಸದ್ಗುಣ ಆಯ್ಡ ಬೊಲೆ ಉಂಡಿಗೆ ಪಂಡ ನೂದೆಟ್ ಎಲ್ಪ ಪರ್ಸೆಂಟ್ ಸದ್ಗುಣ ಭಗವಂತಡ ಉಪ್ಪುನ ಏಡ ಬರ್ಪುಣಿಗೆ ಭಕ್ತಡ ಬರ್ಪುಣಿಗೆ ಅಂಚ ನಮ್ಮಡ ಸದ್ಗುಣ ಬೊಡ್ತುಲೆ ಸದ್ಗುಣ ನಮಕ್ ಬರೋಡು ನಮ್ಮ ದುರ್ಗುಣನ್ ಬಿಡೋಡು ದುರ್ಗುಣ ಎಡ್ಡತ್ತು ಈ ಕಾಮ ಕ್ರೋಧ ಲೋಭ ಮೋಹ ಮದ ಮತ್ಸರ ಅಂಚದ ಪಡತುಲೆ ಅವಲ ಅಂಚಿನೆ ನಮ್ಮ ಅಂಚಿನ ಸಂಗಡ್ದಲ ನಮ್ಮ ದೂರ ಓಕೆ ನಮ್ಮ ಇತ್ತ ಆಸುಪಾಸದ ವಾಸ ಮನ್ಪುನಕ್ಲ ಅಂಚಿನ ಪೂರ ಅಂಚಿನಕ್ಲೇ ಉಪ್ಪುನೆ ನಮ್ಮ ಇನ್ನು ಬುಡೋಡಾಂಡ ನಮ್ಮ ಎಡ್ಡೆ ಭಕ್ತರ್ನ ಸಂಘ ಮನ್ಪುಡು ಬೊಕ್ಕ ಏರೆಗ್ ನಮ್ಮ ಗೊತ್ತಾಪುಂಡು ಓಕೆ ಮೆಕ್ಲಿಂಚ ದ್ವೇಷ ಮನ್ಪೆರು ಈಶ ಮನ್ಪೆರು ಜಲಸ್ ಮನ್ಪೆರು ಎನ್ವಿಸ್ ಮನ್ಪೆರು ಅಂಚದ ಅಕ್ಕಳ ನಮ್ಮ ವ್ಯವಹಾರ ಏತ್ ಬೋಡಾತ್ ಕೇತ್ ಬೋಡಾತ್ತೆ ಅಂಚ ನಮ್ಮ ಯಾಪಲ ಏನೋ ನಮಕ್ ಪಂಡ ಪಂಡ ಸದ್ಗುಣನು ನು ಮನ್ಪುಡು ಕಲ್ಟಿವೇಟ್ ವೈಷ್ಣವ ಎಟಿಕೇಟ್ ಪನ್ಪೆರತ್ತೆ ಅಂಚದ ಭಗವಂತ ಗೀತಡ್ಲ ಪನ್ಪೆರು ಅಂಚದ ಅರೆಗ್ ಓ ಪ್ರಿಯವಾಯನ ಗುಣ ಓಕೆ ಬೊಕ್ಕ ಅಂಚಿನ ಏರ್ ದುರ್ಗುಣ ಉಪ್ಪೆರ ಅಂಚಿನ ಅಕ್ಕಲ್ಡೆ ನಮ್ಮ ದೂರ ಉಪ್ಪುಂಡು ಈಜಿನ ಅಕ್ಕಲೊಟ್ಟಿಗೆ ಸೇರ್ನ ಬೊಕ್ಕ ಅಕ್ಕಲ್ನ ಅವು ಗುಣ ನಮಕ್ ಬರ್ಪುಂಡು ಅಕ್ಲ ಅಂಚ ಮನ್ಪೆರು ಮನ್ಪೆರು ಪಾತೆರ್ ಪಂಡ ನಮಗ್ ಗೊತ್ತೇ ಆಪುಜಿ ನಮ್ಮ ತುಲೆ ನಮ್ಮ ಆ ನೆಟ್ಟು ಬೂರ್ನ ನಮಗ್ ಗೊತ್ತೇ ಆಪುಜಿ ಮಾಯದ ಶಕ್ತಿ ಇತ್ತುಂಡು ಅಂಚದ ನಮ್ಮ ಯಾಪಲ ಸದ್ಗುಣನ್ ಬೊಲೆ ಪಾವಡು ಅಂತ ಪ್ರಭುಪಾದ ಪನ್ಪೆರು ದುರ್ಗುಣ ಯಾಪಲ ಎಡ್ಡೆ ಅತ್ತು ದುರ್ಗುಣ ನಮ್ಮ ನಾಶಗ ಕಾರಣ ಆಪುಂಡು ಭಗವಂತ ಗೀತಡ್ ಪನ್ಪೆರು ಮನುಷ್ಯ ಸದ್ಗುಣನು ಬೊಲೆ ಪಾವಡು ಭಾಗವತ ಎತ್ತು ಪೊರ್ಲುಡ್ ಪನ್ಪುಡು ಅಂಚತುಲೆ ಅಂಚಾಯನೇರ್ದಾವರ ವೈಕುಂಠ ಲೋಕಡ್ ಭಗವಂತಗ್ಲ ಅಲ್ಪದ ನಿವಾಸಿ ನಕ್ಲೆಗ್ಲ ಪರಸ್ಪರ ದ್ವೇಷದ ಪ್ರಶ್ನೆನೇ ಇಜ್ಜಿ ಓಕೆ ವೈಕುಂಠ ಲೋಕಡ್ ಭಗವಂತಗ ಅಲ್ಪದ ನಿವಾಸಿ ನಕ್ಲಿ ಪಂಡ ಪೂರ ಅಲ್ಪ ಪ್ರಾಣಿ ಪಕ್ಕಿ ಪೂರಲ ಬತ್ತನ್ ಐಕು ಇಕ್ಲ ನಮ್ಮ ತುಯ್ಯ ನೆಕ್ ದುಂಬುದ ಕ್ಲಾಸ್ ಚರ್ಚೆ ಮಂತಿತ್ತುಲೆ ಅಲ್ಪ ಪಿಲಿ ಸಿಂಹ ಜಿಂಕ್ಯವ್ ಮತ್ತು ಆಲಿಂಗನ ಮಂತೊಂದು ಉಪ್ಪುಂಡು ಅಲ್ಪ ಉಲು ಪರಸ್ಪರ ದ್ವೇಷದ ಪ್ರಶ್ನೆನೇ ಇಜ್ಜಿ ಈ ಭೌತಿಕ ಜಗತ್ತದ ರಾಜ್ಯದ ಮುಖ್ಯ ಆಡಳಿತಗಾರಗ ಈಜಿನ ಮುಖ್ಯಸ್ಥರಿಗೆ ವಿರುದ್ಧವಾಗಿ ವರ್ತಿಸವನ ನಾಗರಿಕ ಉಪ್ಪೆರು ಆಂಡ ವೈಕುಂಠಡ್ ಆ ರೀತಿದ ಮನೋಭಾವ ಇಜ್ಜಿ ಉತ್ತಮ ಗುಣಕ್ಲೇನು ಸಂಪೂರ್ಣವಾದ ಬೊಲೆಪ್ಪಣ್ಣೆ ಇತ್ತಂಡ ಅಂಚಿನಕ್ಲು ವೈಕುಂಠಡ್ ಪ್ರವೇಶಿಸವನೇ ಇಜ್ಜಿ ತುಲೆ ಸಂಪೂರ್ಣವಾದ ಅಕಡೆ ಎಡ್ಡೆ ಗುಣ ಬೈಜಿ ಅಂಚಿನಕ್ಲು ದೇವರ್ನ ಲೋಕನ್ ಪ್ರವೇಶ ಮನ್ಪುಲೆಕ್ಕನೆ ಇಜ್ಜಿ ಅಂಚತ್ತುಲೆ ನಮ್ಮ ಎಡ್ಡೆ ಗುಣನು ಡೆವಲಪ್ ಮನ್ಪು ಎಡ್ಡೆ ಗುಣ ಅವೇ ನಮಗೆ ಕೊಲ್ಪ ಕೃಷ್ಣ ಪನ್ಪೆರತ್ತೆ ಭಗವದ್ಗೀತೆ ಹೆಚ್ಚಿನ ಭಕ್ತರೆ ಗೊತ್ತುಪ್ಪು 16ನೇ ಅಧ್ಯಾಯ ಆರ್ ಪನ್ಪೇರು ನಮಕ್ 13ನೇ ಶ್ಲೋಕದ ಬತ್ತನ 20ನೇ ಶ್ಲೋಕ ಮುಟ್ಟ ಪೂರ ಎಂಚಿನ ಎಂಕ್ ಪ್ರಿಯವಾಯಿನ ಗುಣ ಎಂಚಿನಾನ್ ಓಕೆ ಭಗವಂತ ಪ್ರಿಯವಾಯಿನ ಗುಣ ಒಂದು ಭಗವಂತ ಪನ್ಪೇರು ಇದನ್ ಮಾತ ನಮಕ್ ಅಲ್ಟಿಮೇಟ್ ಮನ್ಪಡ್ತುಲೆ ಮುಲು ಪೂರ ಪನ್ಪೇರು ಏರೆಗ್ ಅಸೂಯೆ ಇಜ್ಜ ಏರು ಪೂರಾ ಜೀವಿಲೆಡ ಸ್ನೇಹಿತನ ಏರಿಗೆ ಯಾನು ಒಡೇ ಪನ್ಪುನ ಭಾವ ಇಜ್ಜ ನಿರಹಂಕಾರೆನ ಸುಖ ದುಃಖಳೆಡ್ ಒಂಜೇ ಆದುಪ್ಪೆನ ಕ್ಷಮಾಶೀಲನ ಯಾಪ್ಪಲ ತೃಪ್ತೆನ ಸಂತುಷ್ಟನ ಆತ್ಮ ಸಂಯಮಿಯ ದೃಢ ಚಿತ್ತದ ಭಕ್ತಿ ಸೇವೆಡ್ ನಿರತೆನ ఆయన ಮನಸ್ಸು ಬೊಕ್ಕ ಬುದ್ಧಿನ ಎಂಡನೇ ಉಂತಾವೆನ ಅಂಚಿನ ಭಕ್ತಿ ಇಂಕ ಮಸ್ತ್ ಪ್ರಿಯ ಅಂಚ ನಮ್ಮ ತುಲೆ ನಮ್ಮ ಮನಸ್ಸು ಬೊಕ್ಕ ಬುದ್ಧಿನ ನಮ್ಮ ಏಡ ಉಂತಾಡಿಗೆ ಭಗವಂತ ಅಂಚದ ತುಲೆ ಬೊಕೊಂಜಿ ಇನ್ನೊಂಜಿ ಫೇಮಸ್ ಶ್ಲೋಕ ಬ್ರಹ್ಮಾಜಿನ ನೆಟ್ ಬರ್ಪುಡು ತತ್ತೇನು ಕಂಪಂ ಸುಸಮೀಕ್ಷಮಾನೋ ಭುಂಜಾನ ಏವಾತ್ಮ ಕೃತಂ ವಿಪಾಕಂ ಭಕ್ತೇ ಸಂಕಟಡಿಗಿನ ಕಷ್ಟಡ್ ಇಪ್ಪುನಾಗ ಅವು ತನ್ನ ಮಿತ್ ಭಗವಂತನ ಕರುಣೆ ಪಡೆದು ಭಾವಿಸವೆ ಓಕೆ ಆ ಯಾಪಲ್ ಎಂಚೇನ್ವೆ ಅವು ದೇವೇರ್ನ ಕೃಪೆ ತತ್ತೇನು ಕಂಪ ಸಮೀಕ್ಷ ಮಾನು ನಾವು ದೇವರ ಎಂಕ ಕಷ್ಟ ಕೋರ್ಪನ್ ತುಲೆ ಕಷ್ಟ ನಮಕ್ ತಿಕ್ಕುನ ನಮ್ಮ ಅವಿನ ನೆಗೆಟಿವ್ ಆಗಿ ಎತ್ತೋನೆ ಬಲ್ಲಿ ಅವು ದೇವರನ ದಯೆ ಯೋಚನೆ ಮನ್ಪುಲೆ ನಮ್ಮ ಈ ಭೌತಿಕ ಜಗತ್ತುಳ್ಳ ನಮಕ್ ಕಷ್ಟನೇ ಬೈಸಿ ನಮ್ಮ ದೇವರನ ಬಗ್ಗೆ ಯೋಚನೆ ಮನ್ಪರ ಉಂಡ ಅಂಚದ್ ಇತ್ತೆ ಅವು ದೇವರನ ವಿಶೇಷವಾಯಿನ ಕೃಪೆ
ಇಜಿನ ಮುಲ್ಪ ಪೂರ ಫೆಸಿಲಿಟಿ ಉಂಡು ನಮಕ್ ಪೂರ ಉಂಡು ಪಂಡ ಬೊಕ್ಕ ನಮ ದೇವರೇನ ಮರತ್ತೇ ಬಿಡುವ ದೇವರನ ಸುದ್ದಿಗೆ ಬರ ಪಂಡ ದೇವರ ದಾಯ ಕಷ್ಟ ಕೊರ್ಪೆರ್ ಪಂಡ ನಮ ಅರೆಗೆ ಅರ್ಥ ಮನ್ಪಾವನ್ ಈ ಭೌತಿಕ ಜಗತ್ತಿಂಚಿನಂದು ದುಃಖಾಲಯ ಮುಲ್ಪ ನಮ ಇಲ್ಲತ್ತುಂದು ಅಂಚದ ಆ ವ್ಯಕ್ತಿ ಇಂಚಿನ್ವೆಗೆ ಯಾನು ದುಂಬು ಮಂತನ ಪಾಪ ಕರ್ಮದ ದೆಸೆರ್ದು ಇತ್ಯಾನ ಅನುಭವಿಸೋಂದಿತ್ತನೆ ನನಲ ಮಸ್ತಾದ ಯಾನ್ ಸಂಕಟ ಪಡೋಡಾದಿತ್ತನ ಆಂಡ ಎಂಕ್ ಬೋಡಾಯನ ಶಿಕ್ಷೆ ಪೂರ ಅವನ್ ದೆಪ್ಪುನೆ ಭಗವಂತನ ಕರುಣೆನೇ ಕಾರಣ ಅಂಚದ ಆರ್ನ ದಯೆಡ್ದು ಎಂಕ್ ಒಂತೆ ಮಾತ್ರ ಶಿಕ್ಷೆ ಅಯ್ಯನ್ನುವೆಗೆ ಅಂಚದ ಬೊಕ್ಕ ಸುಮಾರು ಗುಣನ್ ಪನ್ಪೆರ್ತುಲೆ ಒಂಜೇ ಲೆಕ್ಕ ಉಪ್ಪೇರ್ ಅಂಚಿನಕ್ಲೆ ಎಂಕ್ ಪ್ರಿಯ ಆಪೇರ್ ಅಂದ ಗಡಿ ಗಡಿ ಪನ್ಪೇರ್ ಮದ್ಭಕ್ತ ಸಮೇ ಪ್ರಿಯ ಐನ್ ಪನೊಂದು ಎಲ್ಲೇರ್ ಭಗವಂತ ತುಲೆ ಯಾಸಮೇ ಭಕ್ತಾನ್ ಮಾ ಯಾಸಮೇ ಪ್ರಿಯ ತುಲೇರ್ ಹರ್ಷ ಮನ್ಪುಜರ ದುಃಖ ಮನ್ಪುಜರ ಅಂಚದ ದಾಯಪಂಡ ಕೆಲವರು ಖುಷಿ ಬಂದಾಗ ಜೋರ್ ಲಾಯ್ಪೇರ್ ಮೇಕ್ಲ ಹರ್ಷ ಆತು ಮನ್ಪುಜರ್ ಓಕೆ ಬೇಜಾರ್ ಸಂಗತಿ ಬನ್ನ ಆತು ಬೇಜಾರ್ಲ ಮನ್ಪುಜರ್ ಬೊಕ ಏರು ಶೋಕ ಮನ್ಪೊಂದು ಕುಲೆ ಪಂಡ ಶೋಕ ಪಂಡ ಒಂಜೇನ್ ಪತ್ತೊಂದು ಕುಲೆ ಪಂಡ ದುಃಖದ ಮುಂದುವರಿಕೆದ ಭಾಗನ ಶೋಕ ಅಂತ ಪನ್ಪೇರೆ ಶೋಕ ಮನ್ಪುಜರ ಇನ್ ಬಯಸುಲ್ನ ಇಜ್ಜರ ಏರು ಶುಭ ಅಶುಭಲೇನ ಪರಿತ್ಯಾಗ ಮಂತದರ ಅಂಚಿನ ಭಕ್ತರು ಎಂಕ್ ಮಸ್ತ್ ಪ್ರಿಯ ಅನ್ ಭಗವಂತ ಪನ್ಪೇರ್ ತುಲೆ ಮಿತ್ರೇರು ಶತ್ರುನ ವಿಷಯ ಒಂಜೇ ಆದುಪ್ಪೆರ ಮಾನ ಅಪಮಾನ ಶೀತ ಉಷ್ಣ ಕೀರ್ತಿ ಅಪಕೀರ್ತಿಡ್ ಸಮಚಿತ್ತಾದು ಉಲ್ಲೆರ ಕಲ್ಮಶ ಉಂಡು ಮನ್ಪುನ ಪೂರಾ ಸಹವಾಸರ್ದ್ಲ ಮುಕ್ತೆ ಇರ್ ಕಲ್ಮಶ ಉಂಡು ಮನ್ಪೇರ್ ಅಂಚಿನಕ್ಲ ಜಂಜಾಟಕ್ಕೆ ಪೋಪುನ್ನೇ ಇಜ್ಜರ್ ಹಾಕ್ಲೇರ್ ದೂರ ಒಪ್ಪೇರ್ ಏತ್ ಬೋಡ್ ಆತ್ ಬೊಕ ಯಾಪ್ಪಲ ಮೌನಿ ಆದ್ ಅಲ್ಪ ತೃಪ್ತ ಬೊಕ ಎಂಕ್ ಅಂಚಿನ ಬಂಗ್ಲೆ ಬೋರ್ಡ್ ಎಂಕ್ ಜೆಪ್ಪೆರ್ ಅವು ಬೋರ್ಡ್ ಎಂಕ್ ಪಜೆಲ ನಡಪುಂಡ್ ನೆಲಲ ನಡಪುಂಡ್ ಇಟ್ಲ ಅಡ್ಜಸ್ಟ್ ಮಂತೊಂದು ಪೋಪೇರ್ ಓಕೆ ಅಂಚ ಪಂಡ ನಮ್ಮ ಒಲ್ಪಲ ಅಡ್ಜಸ್ಟ್ ಆವಡು ನಮ್ಮತ್ತ ದೇವರಿಗೆ ಮಸ್ತ್ ಪ್ರಿಯ ಆಪುತ್ತುಲೆ ಸ್ಥಿರ ಮತಿ ಬುದ್ಧಿ ಅಕಲ ಸ್ಥಿರ ಉಪ್ಪುಂಡು ಮತಿ ಸ್ಥಿರ ಹೋಗ್ಬಾರ್ದು ನಮ್ಮ ಬೊಕ ಭಕ್ತಿ ಸೇವೆಡ್ ನಿರತರ ಆದುನೆ ಅಯ್ಯಂಕ್ ಮಸ್ತ್ ಪ್ರಿಯ ತುಲೆ ಇಂಚಿನ ನಮ್ಮ ಗುಣ ನಮ್ಮ ಕಲ್ಟಿವೇಟ್ ಮನ್ಪಡು ಬೊಕ ನಮ್ಮ ಜೀವನ ತುಲೆ ಬೊಕೊಂಜಿ ಭಗವಂತ ಲಾಸ್ಟ್ ಒಂಜಿ ಅಧ್ಯಾಯಡ್ ವಿಷಯ ಪನ್ಪೇರ್ ಪಂಡ ಭಕ್ತಿದ ಸಾಧಿ ಪಂಡವು ಅಮೃತದ ಮಾರ್ಗ ಇತ್ತಲೇಕ ಓಕೆ ಅಂಚದ ಏರ್ ಭಕ್ತಿ ಸೇವೆದ ಈ ಅಮೃತ ಮಾರ್ಗನ ಪತೊಂದು ಶ್ರದ್ಧೆಡ್ದು ಎನನೇ ಪರಮ ಗುರಿಯಾದ ಮಂತ್ ಮಸ್ತ್ ಪ್ರಿಯ ಅನ್ ಭಗವಂತ ಪನ್ಪೇರ್ ಮಸ್ತ್ ಮಸ್ತ್ ಪ್ರಿಯ ಪನ್ಪೇರ್ ಅಂಚದ ಅಂಚಿನಕ್ಲ ಎಂಕ್ ಮಸ್ತ್ ಪ್ರಿಯ ಅನ್ ಮುಲ್ಪ ಪೇರ್ ಪನೊಂದುಲ್ಲೇರ್ ಭಗವಂತ ಅಂಚ ನಮ್ಮಡ ಸದ್ಗುಣ ಬೋಡ್ತುಲೆ ಪ್ರಭುಪಾದ ಮುಲ್ಪ ಒಂಜಿ ವಿಷಯ ಪನ್ಪೇರು ತುಲೆ ವೈಕುಂಠಡ್ ಆ ರೀತಿ ಆಯ್ನ ಮನೋಭಾವ ಇಜ್ಜಿ ಪಣ ಉತ್ತಮ ಗುಣಕ್ಲೇನ ಸಂಪೂರ್ಣವಾದ ಬೊಲೆಪ ಒಂದೆ ಇತ್ತುಂಡ ನಮ್ಮ ಬೊಲೆಪಾವಡೆ ನಮ್ಮಡೆ ಎಡ್ಡೆ ಗುಣ ನಮ್ಮ ಕಲ್ಟಿವೇಟ್ ಮನ್ಪುಡು ಎಡ್ಡೆ ಭಕ್ತರ್ನ ಸಂಘ ಮನ್ಪುಡು ಲೈಕ್ ನಮಗಿತ್ತೆ ರಾಧಾ ಗೋವಿಂದ ಪ್ರಭುಪಾದನ ಕೃಪೆಡ್ದು ನಮಗೆ ಎಡ್ಡೆ ಸಂಘ ತಿಕ್ಕದ ಓಕೆ ನಾವು ಫಾಲ್ತು ಟೈಮ್ ವೇಸ್ಟ್ ಮನ್ಪು ಜೊತೆ ಕಾಂಡೆ 6 ಗಂಟೆ ಕೆಲವರು 4:30 ಗಂಟೆಗೆ ಜಾಯಿನ್ ಆಪೇರು ಓಕೆ ಅವಲ ಎಡ್ಡೆ ಭಾರಿ ಎಡ್ಡೆ ತುಲೆ ನಮ್ಮ ಕಾಂಡೆ ಬೇಗಲ್ಲ ಕೊಡಿ ನಮ್ಮ ಶಾಸ್ತ್ರ ಪನ್ಪುಂಡು ಓಕೆ ಮಾತೆಲ್ಲ ಇದನ್ನ ಅರ್ಥ ಮಂತೋಡು ತುಲೆ ವೈಟ್ ಪಂತೇರ್ ವೇದಡ್ ಪಂತೇರ್ ಋಗ್ವೇದಡ್ ಅಂಚದ ಏರು ಕಾಂಡೆ ಬೇಗ ಲಕ್ವೇರಿಗೆ ಅಕ್ಲೆಗ್ ಪಂಡ ಅಕ್ಲ ಆರೋಗ್ಯ ಬಾರಿ ಎಡ್ಡೆ ಹಾಪುನಿ ಅಂಚತುಲೆ ನಮ್ಮ ಹ್ಯಾಬಿಟ್ನ ನಮ್ಮಂದು ಮನ್ಪೋಡು ಪಂಡ ಕಾಂಡೆ ಬೇಗ ಲಕ್ಕೋಡು ಕಾಂಡೆ ಪಂಡ ಲೇಟ್ ಲಕ್ಕುನ ಇಂಚಿನುಂಡು ಅವು ಎಡ್ಡೆ ಹತ್ತು ಕಾಂಡೆ ಬೇಗ ಲಕ್ಕುನ ಎಡ್ ದಾದಾಪುಂಡು ನಮ್ಮ ಸುಮಾರು ನಮ್ಮಡ ಪರಿವರ್ತನೆ ಆಪು ನಮ್ಮ ಜೀವನ ಅಂಚ ಕಾಂಡೆ ಲಕ್ಕುನೆ ನಮ್ಮ ದಾದ ಮನ್ಪೊಡೆ ನಮ್ಮ ಮಾತೆರೆಗಳು ಪಂಡಿತ್ತೆ ಕೆಲವು ಭಕ್ತರೆ ಪಂಡಿತ್ತೆ ಕೆಲವರು ಆ ಶ್ಲೋಕಲ್ನ ರಿಸೈಟ್ ಮಂತಿತ್ತಾರತೆ ಒಯ್ಟು ಬರ್ಪುಣವು ಋಗ್ವೇದಡ್ ಬರ್ಪುಣು ಪ್ರಾತಾರತ್ನಂ ಪ್ರಾತರಿತ್ವ ದದಾತಿ ಅಂಚದ ಕಾಂಡೆ ಇರು ಬೇಗ ಲಕ್ವೇರ್ ಅಕಲ್ನ ಆರೋಗ್ಯ ಎಡ್ಡೆ ಆಪುಣೆ ಅಕ್ಲು ಎಡ್ಡೆ ಆರೋಗ್ಯನ ಪ್ರಾಪ್ತಿ ಮನ್ಪುರ ಅಂಚದ ಕಾಂಡೆ ನಮ್ಮ ಮಾತೆರ್ಲ ಬೇಗ ಲಕ್ಕೋಡು ಲೇಟ್ ಲಕ್ಕುನ ಎಡ್ಡೆ ಹತ್ತು ಅಂಚ ಲೇಟ್ ಲಕ್ಕೆರೆ ಬಲ್ಲಿ ಪ್ರತಿಯೊರೆಲ್ಲ ಕಾಣೆ ಬೇಗ ಲಕ್ಕೊಡ್ತುಲೆ ಪಂಡ ನಮಕ್ ವರಣ್ಣೆ ಮನ್ಪೆರೆ ಸಾಧ್ಯ ಇಜ್ಜಿ ಓಕೆ ನಮ್ಮ ಟೈಮಿಂಗ್ ಇಂಚೆ ಉಪ್ಪು ಅಂಡ್ ಆಯ್ನತ್ ಮಾತೆರ್ಲ ಮ್ಯಾಕ್ಸಿಮಮ್ ಆದ ಪ್ರಯತ್ನ ಮನ್ಪುಲೆ ಕಾಂಡೆ ಬೇಗ ಲಕ್ಕೆರೆ ಅಜ್ಜದ್ ಕಾಂಡೆ ಬೇಗ ಲಕ್ಕುನೆ ನಮಗೆ ಮಸ್ತ್ ಫಾಯ್ದ ಉಂಟು ಜೀವನ ಕೆಲವರಿಗೆ ಅವು ಅರ್ಥನೇ ಆಪುಜ ಅಂಡ ಕಾಂಡೆ ಬೇಗ ಲಕ್ಕುಡು ಭಾರಿ ಎಡ್ಡೆ
ಲೇಟ್ ಲಕ್ಕುನೆಟ್ ನಮಕ್ ದಾಲಂದು ವಾಪಸ್ ಲೇಟ್ ಲಕ್ಕುನೆಟ್ ದಾಲ ಪ್ರಯೋಜನ ಇಜ್ಜಿ ಅಂಡ ಕಾಣೆ ಬೇಗ ಲಕ್ಕು ಕಾಣೆ ಬೇಗ ಲಕ್ಕುನೆ ನಮ್ಮ ನುಮನ್ಪೆರ ಬಲ್ಲಿ ಕಾಣೆ ಬೇಗ ಲಕ್ಕುಡು ಮಾತೆಡ್ಲ ವಿನಂತಿ ಕಾಣೆ ಬೇಗ ಲಕ್ಕುನೆ ಹಿಡ್ದು ನಮಕ್ ಜೀವನ ಮಸ್ತೊಂದು ವಾಪುನ್ ತುಲೆ ಯಾನತ್ ಪನ್ಪುನೆ ಶಾಸ್ತ್ರಡ್ ಪಂತೆರ್ ತುಲೆ ಅನ್ ಮಾತೆರೆಗ್ಲ ಶ್ಲೋಕ ತೋಜದ್ ಬುಡ್ಪೆ ಹೆಚ್ಚಿನಕ್ಲೆ ತೋಜದಿತ್ತು ತುಲೆ ಮುಲ್ಪ ನಿಕ್ಲೆ ಮೂಜಿ ಭಾಷೆಡ್ ಉಂಡು ಒಂಜಿ ಲೈನ್ ಋಗ್ವೇದಡ್ ನಂಬರ್ಲ ಉಂಡು ಪೋದು ಋಗ್ವೇದಡ್ ನಾಡಿಯರ್ನ ಅಲ್ಪ ತಿಕ್ಕುಂಡು ನಿಕ್ಲೆ ಋಗ್ವೇದ ಸ್ಟಾರ್ಟಿಂಗ್ 1.125 ಐಟು ಫಸ್ಟ್ ದಾತ ಪನೊಂದುಲ್ಲೆ ತುಲೆ ಸಂಸ್ಕೃತ ಶ್ಲೋಕ ಉಂಡು ಇಂಗ್ಲಿಷ್ ಬೊಕ್ಕ ಕನ್ನಡಡ್ಲ ಶ್ಲೋಕ ಉಂಡು ದಾದ ಪಂತೆರ್ ತುಲೆ ಮೂಜಿ ಭಾಷೆಡ್ ಉಂಡು ಮಾತೆರ್ಲ ನೋಟ್ ಮಂತೊಲ್ಲೆ ಇದೇನು ತುಲೆ ವೇದಡ್ ಪಂತೆರ್ ಕಾಣೆ ನಮ ಬೇಗ ಲಕ್ಕೊಡಿ पण अक्ल आध्यात्मिक ಬೇಗ ಪ್ರೋಗ್ರೆಸ್ ಆಪುನಕ್ಲು ಪ್ರಾತಾರತ್ನಂ ಪ್ರಾತರಿತ್ವ ದದಾತಿ ಆನ್ ಅರ್ಲಿ ರೈಸರ್ ಅರ್ನ್ಸ್ ಗುಡ್ ಹೆಲ್ತ್ ಓಕೆ ಎಡ್ಡೆ ಆರೋಗ್ಯ ಬೋಡು ಓಕೆ ಕೆಲವರು ಅಂಚಕ್ಕೆ ದೇವರ ಎಡ್ಡೆ ಆರೋಗ್ಯ ಕೊರ್ಲಿ ಕಾಣೆ ಬೇಗ ಲಕ್ಲೆ ಎಡ್ಡೆ ಆರೋಗ್ಯ ಆಪು ನಮಕ್ ಎಡ್ಡೆ ಆರೋಗ್ಯ ತಿಕ್ಕೊಂಡು प्रातः काल उठने वाले अच्छा स्वास्थ्य प्राप्त करते हैं ಬೆಳಿಗ್ಗೆ ಬೇಗ ಏಳುವವರು ಉತ್ತಮ ಆರೋಗ್ಯವನ್ನು ಪಡೆಯುತ್ತಾರೆ ಐಗ ಪನ್ಪುನೆ ಕಾಂಡೆ ಬೇಗ ಲಕ್ಕುಡು ಕೆಲವು ಭಕ್ತರು ಉಳ್ಳೇರು 4 ಓಕೆ 4 ಗಂಟೆಗೆ ಲಕ್ಕುನಕ್ಲ ಉಳ್ಳೆ ಓಕೆ ಮೀದು ಮತ್ತ ಮಂಗಲಾರತಿಗೆ ರೆಡಿ ಉಪ್ಪೇರು ನಮ್ಮ ರೆಗ್ಯುಲರ್ ಮಂಗಲಾರತಿ ಅಟೆಂಡ್ ಮನ್ಪುನ ಸುಮಾರು ಭಕ್ತರು ಉಳ್ಳೇರು ಅಂಚದ ಅಕಲ್ 4 ಗಂಟೆಗೆ ಲಕ್ 4:30 ನೆಕ್ ಜಾಯಿನ್ ಆಪೇರು ಓಕೆ ನಮ್ಮ ಟೆಂಪಲ್ದ ಲಿಂಕ್ ಉಂಡು ಐಟು ಮಂಗಲಾರತಿ ಆಪುಂಡು ಓಕೆ ಅಂಚದ ಮಂಗಲಾರತಿ ಆದ ಬೊಕ್ಕ ನರಸಿಂಹ ಆರತಿ ಆಪುಂಡು ನರಸಿಂಹ ಆರತಿ ಆದ ತುಳಸಿ ಆರತಿ ಆಪುಂಡು ಶಿಷ್ಟಾಷ್ಟಕಂ ಪನೆರ ಉಪ್ಪುಂಡು ಬೊಕ್ಕ ಅಂದು ದಶ ಅಪರಾಧ ಮತ್ತ ಉಪ್ಪುಂಡು ಐನೇ ಕಾಲ್ ಮುಟ್ಟ ಆಪುಂಡು ಓಕೆ ಬೊಕ್ಕ ಜಪ ಮನ್ಪೇರು ಜಪವಂತ ಕೂಡ ಆಜರೆನಗ ಕ್ಲಾಸ್ಗೆ ಜಾಯಿನ್ ಆಪೇರು ಅಂಚ ಕಂಟಿನ್ಯೂಸ್ 10 ಟೈಮ್ ತುಲೆ ದೇವರಿಗೋಸ್ಕರ ಕೊರ್ಪೇರೊಂದು ಎತ್ತಿ ಎಡ್ಡೆ ಪ್ರಕ್ರಿಯೆ ಇತ್ತೆ ಐಟು ನಮಕ್ ಮಸ್ತ್ ಆಪುಂಡು ನಮ್ಮ ಶುದ್ಧೀಕರಣ ಆಪುಂಡು ಅಂಚದ ಕಾಂಡೆ ಬೇಗ ಲಕ್ಕೊಂಡು ನಮ್ಮ ಅಧ್ಯಾತ್ಮಡ್ ಏರಿಗೆ ದುಂಬು ಬರೋಡು ಒಂದುಂತುಲೆ ಶಾಸ್ತ್ರ ಪನ್ಪುಂಡು ಅಧ್ಯಾತ್ಮಡ್ ಏರ್ ದುಂಬು ಬರೋಡು ಒಂದುಂಡಿಗೆ ಅಕ್ಲೆಗ್ ಕಾಂಡೆ ಬೇಗ ಲಕ್ಕೊಡು ಅಂಚದ ಬೊಕ ನಮ್ಮ ಟೈಮ್ ನಮ್ಮ ಪೊಕ್ಕಡೆ ವೇಸ್ಟ್ ಮನ್ಪೆರೆ ಬಲ್ ತುಲೇಂದು ಒಂಜಿ ಶಾಸ್ತ್ರಡ್ ಬರ್ಪುನ ಒಂಜಿ ಸಂಹಿತೆಡ್ ಬರ್ಪುನ ಶ್ಲೋಕ ಕಾಲಕ್ಷೇಪೋನ ಕರ್ತವ್ಯ ದಾದ ಪಂಡ ಕಾಲಕ್ಷೇಪೋಕನ ಕರ್ತವ್ಯ ಪಂಡ do not waste your time in trivial matters ಪಂಡ ಕ್ಷುಲ್ಲಕ ವಿಷಯಡ್ ಪಂಡ ಕೆಲಸಗ ಬಾರಂದನ ವಿಷಯಡ್ ನಿಕ್ಲ ಟೈಮ್ನು ವೇಸ್ಟ್ ಮನ್ಪೋರ್ಚಿ ದಾಯ ಪಂಡ ಕ್ಷೀಣಮಾಯು ಕ್ಷಣೆ ಕ್ಷಣೆ ಪ್ರತಿ ಸೆಕೆಂಡ್ ಲಗೆ ತುಲೆ ಲೈಫ್ ಇಸ್ ಗೆಟಿಂಗ್ ರೆಡ್ಯೂಸ್ಡ್ ಎವ್ರಿ ಸೆಕೆಂಡ್ ಪ್ರತಿ ಸೆಕೆಂಡ್ ನಮ್ಮ ಆಯುಷ್ಯ ಕಮ್ಮಿ ಆಪುನಿ ಜೀವನ ತುಲೆ ಟೈಮ್ ಪೋಯ್ಲೆಕ್ಕ ನಮ್ಮ ಆಯುಷ್ಯ ಕಮ್ಮಿ ಆಪು ಕ್ಷೀಣಮಾಯು ಕ್ಷಣೆ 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 ಪಡ ಪ್ರತಿ ಸೆಕೆಂಡ್ ನಮ್ಮ ಆಯುಷ್ಯ ಕಮ್ಮಿ ಆಪುಂಡು ಯಮಶ್ಚ ಕರುಣಂ ನಾಸ್ತಿ ನಮ್ಮ ಬಯ್ಯದ ಕ್ಲಾಸ್ ಅಡ್ಕೇನ್ ಬಾ ಗರುಡ ಪುರಾಣ ಯಮರಾಜರಿಗಂತೂ ಕರುಣೆನೇ ಇಜ್ ಸಮವರ್ತಿ ನಮಕೇನ್ ಬಾ ಆರ್ದಲ ಬೊಕ್ಕ ಪೋಯ್ನೇರ್ದು ಬೊಕ್ಕ ಅವಳು ಎನ್ನ ತಪ್ಪಾಂಡ ಎನ್ನ ಕ್ಷಮೆ ಮನ್ಪಲ ಅಲ್ಲಿ ಓಲ ದಯನ್ ತೋಜಾವುಜೇರು ಅಂಚದು ಐಕೊಂಜೆ ವಿಧಾನ ಕರ್ತವ್ಯಂ ಹರಿಕೀರ್ತನಂ ತುಲೆ ಒನ್ ಮಸ್ಟ್ ಆಲ್ವೇಸ್ ಚಾಂಟ್ ದ ಡಿವೈನ್ ನೇಮ್ಸ್ ಆಫ್ ದ ಲಾರ್ಡ್ ಹರಿ ದೇವರನ ಎಪ್ಪಲ ಕೀರ್ತನೆ ಶ್ರವಣ ಕೀರ್ತನ ಸ್ಮರಣ ವಂದನ ಇಂಚ ನವವಿಧ ಭಕ್ತಿಡ ನಮ್ಮ ತೊಡಗೋಡಿ ಅಂಚ ಪೊಕ್ಕ ನಮ್ಮ ಇಟ್ಲ ನಾವು ತುಲೆ ಟೈಮ್ ಎಂಚ ಹಾಲಾಪುಣ್ ಪನೇರ ಅಪ್ಪುಜಿ ಹಿಂಚಲ ಮಾಯತ್ ಕಾತೊಂದುಪ್ಪು ನಮ್ಮ ಟೈಮ್ನ ಬರ್ಬಾದ್ ಮನ್ಪರೆ ಈ ತುಲೆ ಸೂರ್ಯ ಆದಿತ್ಯ ಪಣದು ಪುದರ್ ಬಣ ಅರ ವರ ಸೂರ್ಯ ಉದಯ ಆದ ಸೂರ್ಯ ಅಸ್ತಾಂಡ ನಮ್ಮ ಒಂಜಿ ದಿನತ್ತ ಆಯುಷ್ಯನ್ ಪತೊಂದು ಪೋಪೇರು ಅಂಚದ ಆಯುಷ್ಯ ದಿನ ಪೋಯ್ಲಕ್ಕನ ಆಯುಷ್ಯ ಕಮ್ಮಿ ಆಪುಂಡು ಅಂಚದ ಆಯುಷ್ಯ ನಮ್ಮ ಐಟು ದಾದ ಮನ್ಪೋಡು ಆ ಟೈಮ್ ನಮ್ಮ ಸದುಪಯೋಗ ಮನ್ಪುಡು ನಮ್ಮ ದೇವರಿಗೋಸ್ಕರ ಕೊಡು ನಮ್ಮ ಬಾಕಿ ಚಟುವಟಿಕೆ ನಮ್ಮ ಅನ್ಪುಡು ನಮ್ಮ ರೆಸ್ಪಾನ್ಸಿಬಿಲಿಟಿ ಉಪ್ಪುಂಡು ತುಲೆ ನಮಕ್ ಆ ಕೆಲಸನೋ ಇಲ್ಲ ಬುಡ್ದು ಬಿಡೋಡು ಭಗವಂತ ಉಲ್ಪಲ ಪನ್ಪುಜರ್ ಭಗವಂತ ಗೀತಡ್ ಪನ್ಪೇರ ತಸ್ಮಾ ಸರ್ವೇಶು ಕಾಲೇಶು ಮಾಂ ಅನುಸ್ಮರ ಯುದ್ಧಯಚ ಅರ್ಜುನಗ್ಲ ಪನ್ನೆ ಅರ್ಜುನ ಪುರಾ ಟೈಮುಲ ಎನ್ನ ನೆನೆಪ್ ಮಂತೊಂದಿತ್ತು ಲೆಕ್ಕನೆ ಯುದ್ಧ ಮನ್ಪುನ ನಿನ್ನ ಕರ್ತವ್ಯ ನೀ ಮನ್ಪುಡ ಅಂಚಂಡ ನಮಕ್ಲ ನಮ್ಮ ಡ್ಯೂಟಿ ಉಂಡು
ಓಕೆ ನಮ್ಮ ಫ್ಯಾಮಿಲಿ ಸಮಾಲೋಡ್ ಅವು ಮನ್ಪೊಡು ಒಂದು ಮನ್ಪೊಡು ಐನ್ ಮನ್ಪುಲೆ ಅಣ್ಣ ದೇವರನ್ನ ನೆನೆಪ್ ಮಂತೊಂದಿತ್ತಲೆ ಕನೆ ಪೂರ್ಣೆಲ್ಲ ಮನ್ಪುಲೆ ಅಂಚಾಂಡಗೆ ಭಗವಂತ ಪನ್ಪೆರ ಭಗವಂತ ಏತ್ ಪನ್ಪೆರ ಮೈ ಅರ್ಪಿತ ಮನೋಬುದ್ಧಿ ನಿಖಲ ಮನಸ್ಸು ಬೊಕ ಬುದ್ಧಿನ ಎಂಕ ಅರ್ಪಣೆ ಮನ್ಪುಲೆ ಅಂಚ ನಿಖಲ ಖಂಡಿತವಾದ್ಲ ಎನ್ನಾಡೆ ಬರ್ಪರ್ ಸತ್ಯಂ ತೇ ಪ್ರತಿಜಾನೆ ಪ್ರಿಯೋಸಿಮೆ ಎಂದು ಭಗವಂತ ಪನ್ಪೆರ ಅರ್ಜುನ ಯಾನ್ ನಿಕ್ ಸತ್ಯವಾದ ಪನೊಂದುಲೆ ಹಿಂಗ ಮಸ್ತ್ ಪ್ರಿಯವಾಯಿನ ಎನ್ನ ಫ್ರೆಂಡ್ ಅಂಚದ ಯಾನ್ ನಿಕ್ಕ ಭರವಸೆನ್ ಕೊರೊಂದುಲೆ ಸತ್ಯಂ ತೇ ಪ್ರತಿಜಾನೆ ಇಪ್ಪೋದು ಘೋಷಣೆ ಮನ್ಪುಲ ಯಾನ್ ಘೋಷಣೆ ಮಂತೊಂದುಲೆ ಅಂತ ಪನ್ಪೆರ್ ಭಗವಂತ ಪ್ರತಿಜಾನೇಹಿ ಯಾನು ಘೋಷಣೆ ಮಂತೊಂದುಲ್ಲ ಖಂಡಿತವಾದ ಎನ್ನಾಡೆ ಬರ್ಪಂಚ ಮತ್ತು ಇಂಚ ತೊಡಗನ ನಮಗೆ ಖಂಡಿತವಾದ ಇದಕ್ಕೋಸ್ಕರ ನಾವು ದೇವರಿಗೆ ಅವಕಾಶ ಕೊಡ್ತೇವೆ ನಮ್ಮ ಇದನ್ನು ಬಿಡ್ರೆ ಬರಿ ಶಾಸ್ತ್ರ ನಮ್ಮ ಎತ್ತು ವಿಷಯ ಕಲ್ಪತುಲೆ ನಮ್ಮ ಒಂಜೊಂಜೆ ಡೌಟ್ ಪೋದು ಉಡುಪನ್ ಪೂರ ನಮ್ಮ ಕರ್ಮಕಾಂಡ ಬೂರೋಡು ಇಜ್ಜಿ ಕೆಲವರು ಅವು ಪನ್ಪೆರ್ದು ಪನ್ಪೆರಾಂಡ ನಮ್ಮ ಶಾಸ್ತ್ರಲು ಸ್ಪಷ್ಟವಾತಿರಿ ಪಾವನೆ ಎತ್ತ ವಿಷಯ ಅಂಚದ ಮುಲ್ಪ ಪನ್ಪೇರು ವೈಕುಂಠದ ಆ ರೀತಿದ ಮನೋಭಾವ ಇಜ್ಜಿ ಅವಳು ಉತ್ತಮ ಗುಣನ ಸಂಪೂರ್ಣವಾದ ನಮ್ಮ ಬೊಲೆಪ್ಪ ಇತ್ತು ನಾಂಚಿನಾಗಲು ವೈಕುಂಠನ ಪ್ರವೇಶ ಮನ್ಪುಲೆಕ್ಕನೆ ಜಂಚ ನಮ್ಮ ಎಡ್ಡೆ ಗುಣ ಖಂಡಿತವಾದ್ಲ ನಮಗೆ ಬರ್ಪುಂಡು ಎಡ್ಡೆ ಸಂಘದ್ದು ಬರ್ಪುಂಡು ಐಕೆ ದಾಸರ್ ಪನ್ಪುಣೆ ಸಂಘವಾಗಲಿ ಸಾಧು ಸಂಘವಾಗಲಿ ಸಂಘದಿಂದ ಲಿಂಗ ದೇಹ ಭಂಗವಾಗಲಿ ಸಂಘ ಅವಡಿಗೆ ಸಂಘ ಅಂಡಲಿ ಲಿಂಗ ದೇಹ ಪೂಪನೆ ಲಿಂಗ ದೇಹ ಪಣ ಸೂಕ್ಷ್ಮ ದೇಹ ಅಂಚ ದೇವೋತ್ತಮ ಪರಮ ಪುರುಷಗ್ ತಾನು ದಾಸರು ಪಣದು ಒತ್ತೊನ್ನ ಎಡ್ಡೆತನದ ಮೂಲ ತತ್ವವಾದು ನಂಚಾಯಿ ನೆಡ್ದಾವರ ಅರಮನೆ ತೊಲೈ ಪ್ರವೇಶಿಸ ನಂಚಿನ ಅಕ್ಲೇನ ತಡೇನ ಆ ರಡ್ಡು ದ್ವಾರ ಪಾಲಕಿರು ಸ್ಪಷ್ಟವಾದ ವೈಕುಂಠ ನಿವಾಸಿನ ನಕ್ಲ ಅಂಚೆನೆ ಇಜ್ಜಡ ಪನ್ಪುನೆನ್ ತೂದು ಋಷಿ ನಕ್ಲ ಆಶ್ಚರ್ಯ ಮಂತಿರಿಗೆ ಅಯ್ಯೋ ಮೆಕ್ಲು ಎಂಜಿ ನಕ್ಲು ಎಂಗ್ಲು ದೇವರನ ಬಾಕಲು ಬೈದ ಎಂಕ್ಲೇನ್ ಉಂತ ಒಂದುಲ್ಲೇರು ಎಂಗ್ಲು ದೇವರನ ಭಕ್ತರು ಎಂಗ್ಲು ದೇವರೆಂತು ಏರ ಬೈದನು ಎಂಕ್ಲೇನ್ ಉಂತ ಒಂದುಲ್ಲೇರು ನಕ್ಲು ಎಂಜೆ ನೇರ ಮೆಕ್ಲ ಕಲ್ವೇರು ಮೆಕ್ಲ ಕಲ್ವೇರ ಅದುಪ್ಪು ಅಂಚೆ ಅಕ್ಲ ಅಂಚೆನೆ ಎಂಕ್ಲೆಲ್ಲ ಕಲ್ವೇರಿಂದ ಎನ್ನದೇರಂದು ಅಂಚೆ ಎನ್ನು ಎರಿಗೆ ಎನ್ ಪಂಡೇರು ಮುಲ್ಪ ಋಷಿ ನಕ್ಲು ಅಂಚದ ಅರಮನೆತ್ತ ಉಳೈ ಪ್ರವೇಶಿಸಾರೆ ಏರೆಲ್ಲ ಬುಡೋಲಿ ಅಂಡ ಏರೆಲ್ಲ ಬುಡರೆ ಬಲ್ಲಿ ಪನ್ಪುನೆನು ನಿಶ್ಚಯಿಸುವನ ದ್ವಾರಪಾಲಕನ ಕರ್ತವ್ಯ ಪಣದು ಪನೋಲಿ ತುಲೆ ಪಣ ಅಕ್ಲು ದ್ವಾರಪಾಲಕರು ಪಣ ಅಕ್ಲೇನು ಏರೆಲ್ಲ ಬುಡೋಲಿ ಏರೆಲ್ಲ ಬುಡಂದೆಲ್ಲ ಕುಳ್ಳೋಲಿ ಅಂಚದ ಐನ್ ಡಿಸೈಡ್ ಮನ್ಪುನ ಕರ್ತವ್ಯ ಏರ್ ನಾವು ಅವು ದ್ವಾರಪಾಲಕರ್ನ ಆಂಡ ಅವು ಈ ವಿಷಯಡ್ ಸಂದರ್ಭಚಿತವ ಇನ್ನ ಅತ್ತು ದಾಯಪಂಡ ಪರಮ ಭಗವಂತಡ ಭಕ್ತಿ ಸೇವಾ ಭಾವನೆನು ನೂದೆ ತಾತ್ ಬೊಲೆಪ ಒಂದು ನಾಯಕ ವೈಕುಂಠ ಲೋಕನ ಪ್ರವೇಶಿಸಾರೆ ಬುಡ್ಪೂಜರಿಗೆ ಅಂಚದ ಭಗವಂತನ ಶತ್ರುವಾಯಿನಾಯೇ ಬೊಕ್ಕೊರಿಯನ್ ವೈಕುಂಠ ಲೋಕನ್ ಪ್ರವೇಶಿಸಲ ಆಯೇ ಪಣ ದ್ವಾರಪಾಲಕರು ಅಕ್ಲೇನು ತಡೆರೆ ಕೇವಲ ಕಾರಣ ಎಂಚಿನ ಪಂಡ ಆ ದ್ವಾರಪಾಲಕರು ಸ್ವತಃ ಮೋಸಗಾರರು ಪಂಡದ ಕುಮಾರರು ತೀರ್ಮಾನಿಸರಿ ಪಂಡಮೇಕಲ್ ಸರಿಯಾಯಿನ ವ್ಯಕ್ತಿ ಅಂಚದ ಅಕ್ಲೆಗ್ ಶಾಪ ಕೊರ್ಪಿರ ಅವು ನೆಕ್ಸ್ಟ್ ನೆಟ್ ನಮಕ್ ಬರ್ಪುಂಡು ಅಂಚದ ನೆಕ್ಸ್ಟ್ ಶ್ಲೋಕಡ್ ಇದೇ ನಮಕ್ ಪ್ರಭುಪಾದೆ ನಮಕ್ ವಿವರಿಸವರ ಅಂಚದ ನಮಕ್ ತುಲೆ ಮಾತೆರೆಗ್ಲ ದೂರ ಪೋಡು ಭಗವಂತನ ಧಾಮ ಅಂಚದ ಭಗವಂತನ ಧಾಮಗ್ ಪೋಂಡ ಈ ದುರ್ಗುಣಲೆ ನಮ ಬುಡೋಡು ತುಲೆ ಇದನ್ನ ಏನ ಮುಲ್ಪ ಇನಿ ಒಂಜಿ ಶ್ಲೋಕ ಮಾತೆರೆಗ್ಲ ತೋಜಾವೆ ಅಂಚ ತುಲೆ ಪಂಡ ಏರು ಬುದ್ಧಿವಂತ ವ್ಯಕ್ತಿ ಉಳ್ಳೇರು ತುಲೆ ಶಂಕರಾಚಾರ್ಯರು ಪಂಪ ಶಂಕರಾಚಾರ್ಯರು ಶಿವ ಓಕೆ ಇದೆ ನಮ್ಮ ಮಾತೆಲ್ಲ ಇನ್ನಿತ ಕ್ಲಾಸ್ ರಿಸರ್ಚ್ ಮಾಡ್ಬೋದು ತುಲೆ ಶಂಕರಾಚಾರ್ಯರು ಪನ್ಪನ ಶಿವಜಿ ಪನ್ಪನೆ ಈ ಶ್ಲೋಕಡ್ ವಿವೇಕಿ ಆಯ್ನ ಬುದ್ಧಿವಂತೆ ಆಯ್ನ ಹೇಗೆ ಕಾಮ ಕ್ರೋಧ ಲೋಭ ಮೋಹಲೆನ ತೊಡೆದು ಪಾಡ್ದು ಸರ್ವಾತ್ಮ ಆತ್ಮ ಒರಿಯೇ ಉಳ್ಳೇರ್ ಪಣದು ಅವೇ ಯಾನ ಪಣದು ತೆರಿದು ಸೋಹಂ ಪಣದು ನಿಶ್ಚಯಿಸವೆ ಆತ್ಮ ಜ್ಞಾನನ ಪಡೆಯಂದೆ ಇಪ್ಪುನ ಮೂಢೇರು ನರಕಡ ಬುಡ್ದು ಯಾತನೆನ ಅನುಭವಿಸಿರ್ತಲೆ ನಮ್ಮ ಈ ದುರ್ಗುಣನ್ ಬುಡೋರು ಕೆಲವರು ಐನೇ ಸಮರ್ಥನೆ ಮನ್ಪೇರು ನೀವು ಎಡ್ಡೆ ಕಾಮ ಕೋಪ ಮಂತಜಿನ ಆಪುಣ ಕಾಮ ಕ್ರೋಧದ ಬಲೆಗ್ ಬುರ್ಬೇರು ಭಗವಂತ ಗೀತಾಡ್ ಪನ್ನಂಚರು ಪತಂತಿ ನರಕೇಶು ಚೋ ಅಂಜದ ಅಕ್ಲೆ ಕಾಮ ಕ್ರೋಧ ಪರಾಯಣ
ಕಾಮ ಕ್ರೋಧದೇನೆ ಆಶ್ರಯ ಗೆತ್ತೋ ನಕ್ಲಿ ಕಲಿಯುಗಡು ನಕಲ್ ದೂರ ಪೋಪೇರು ನರಕಾಗ ಪೋಪೇರಿಗೆ ಅಂಚ ನಮ್ಮ ದಾದ ಆತ್ಮಜ್ಞಾನನ್ ಪಡೆಯಂದು ಇಜ್ಜಿಂಡ ತುಲೆ ಆತ್ಮಜ್ಞಾನ ಪಂಡ ಯಾನ ಶರೀರತ್ ಯಾನ ಆತ್ಮ ಈ ಅಪ್ಪಲ ನಮ್ಮ ಮಂಡೇಡು ಉಪ್ಪು ಇಂದು ಏರೆಗಿಜ್ಜಿ ಇಂಚಿನ ಮೂಢ ಜನಕ್ಕುಲಿಗೆ ನರಕಡು ಬುಡ್ದು ಯಾತನೆಯನ್ನು ಅನುಭವಿಸವರು ಪಂಡದ ಶಂಕರಾಚಾರ್ಯರು ಪನ್ನೊಂದುಲೇರು ಕಾಮಂ ಕ್ರೋಧಂ ಲೋಭಂ ಮೋಹಂ ತ್ಯಕ್ತ್ವಾತ್ಮನಂ ಭಾವಯ ಕೋಹಂ ಆತ್ಮಜ್ಞಾನ ವಿಹಿತ ಮೂಢ ಸ್ತೆ ಪಚ್ಚಂತೆ ನರಕಿ ನಿಗೂಢ ಅಂಚದ ಅಕ್ಲು ನರಕ ಪೋಪರ ಅಂಚದ ದುರ್ಗುಣ ಎಂಚಿನ ಉಂಟು ಲೈ ನಮ್ಮ ಬುಡೋಡು ದುರ್ಗುಣ ಯಾಪಲ ಎಡ್ಡೆ ನಮ್ಮ ಜೀವನದ ನಮ್ಮ ಸದ್ಗುಣಲೇನು ಅಳವಡಿಸೋಡು ಎಡ್ಡೆ ಗುಣ ಓಕೆ ಎಡ್ಡೆ ಗುಣ ಭಗವಂತ ಪನ್ಪೇರು ಮತ್ತೆ ಭಗವದ್ಗೀತೆ ನಮಗ್ ಪನ್ಪೇರು ಅಂಚದ ಈ ದುರ್ಗುಣಲೇನು ಮಾತ ನಮ್ಮ ಬುಡೋಡು ಅಂಚಣ್ಣ ನಮ್ಮ ಶುದ್ಧಪ್ಪ ನಮ್ಮ ಖಂಡಿತವಾದ್ಲು ನಮ್ಮ ಕೊಂಜಿ ಪಣ ತುಲೆ ಪಣ ನಮ್ಮ ನಡತೆ ಎಡ್ಡೆತ್ತನ ನಮ್ಮ ಯಾಪಲ ಖುಷಿಟುಪ್ಪ ನಡತೆ ಓಕೆ ಶೀಲ ಪಣ ಮೇರೆ ಪನ್ಪೇರೆ ಶೀಲ ಆಕ್ಚುಲಿ ತುಂಡ ಅವು ಸ್ತ್ರೀಯರಿಗೆ ಅಳವಡಿಸೋಣ ಅಂಚದ ಏರ್ನ ಶೀಲ ಸರಿ ಉಂಡಿಗೆ ಅವು ಅಕ್ಲೆಗೆ ಆನಂದ ಪಣ ಒಂಜೇ ಪದಟ್ ಪನ್ಲ ಯುಧಿಷ್ಠಿರಾಗ ಯಕ್ಷ ಪ್ರಶ್ನೆ ಕೇಳ ಒಂಜೇ ಪದಟ್ ಪನ್ಲ ಸುಖ ಪಂಡ ಇಂಚಿನ ಐಕ್ ಯುಧಿಷ್ಠಿರ ಉತ್ತರ ಕೊರ್ಪೇರ ಶೀಲಮೇಕ ಪದಂ ಸುಖಂ ಅಂಚ ಶೀಲ ಏರ್ನ ನಡತೆ ಎಡ್ಡೆ ಉಂಡಿಗೆ ಅಕ್ಲು ಸುಖವಾದ ಉಪ್ಪೆರಿ ಅಂಚ ನಮ್ಮ ನಡತೆ ಮತ್ತೆ ಎಡ್ಡೆ ಬೋಡು ಅಂಚ ನಮ್ಮ ಈ ಎಡ್ಡೆ ಸದ್ಗುಣ ನಮ್ಮ ಜೀವನಡ್ ನಮ್ಮ ಅಳವಡಿಸೋಣ ಅಂಚದ ಇತ್ತ ನಮ್ಮ ದಾದ ಮನ್ಪುಗ ಮಾತೆರ್ಲ ಸೇರ್ದು ತುಲೆ ನೆಕ್ ಮಾತೆಕ್ಲ ನಮಕಿ ಓ ಹರೇ ಕೃಷ್ಣ ಮಹಾಮಂತ್ರ ತುಲೆ ಮಸ್ತ್ ಹೆಲ್ಪ್ ಮನ್ಪುಣ್ ಅಂಚದ ಹರೇ ಕೃಷ್ಣ ಮಹಾಮಂತ್ರನ ಎತ್ತು ನಮ್ಮ ಎಡ್ಡೆಡ್ ಜಪ ಮನ್ಪ ಅಂಚದ ಐಟ್ ನಮ್ಮ ಒಂದು ಆ ದುರ್ಗುಣ ದಾದ ಮನ್ಪೇರು ಭಗವಂತ ದಿಪ್ಪೇರ್ ನಮ್ಮ ಒಂಜಿ ಭಜನೆ ಕೇಂದಿತ್ತ ಭಗವಂತಳ ದಾಸೇರ್ ಪನ್ಪೇರ್ ಕನಕ ದಾಸೇರ್ ಕಾಮ ಕ್ರೋಧ ಬಿಡಿಸಿ ಎನ್ನ ನಾಮ ಜೀವೆಯೊಳಗೆ ಇರಿಸೋ ಶ್ರೀಮಧಾನು ಭಾವ ದಾಮೋದರ ತುಲೆ ಈ ಕಾಮ ಕ್ರೋಧ ಪನ್ಪುನ ಎಂಚಿನ ಈ ದುರ್ಗುಣ ಐನು ಬೇತೇರ್ಲ ಬುಡ್ಪಾಯರ ಆಪುಜಿ ಓಕೆ ಪಣ ಇತೇರ್ಲ ಪನ್ವೇರ್ ಅಹಂಕಾರಡ್ ಯಾನೆ ಎನ್ನ ಶಕ್ತಿ ಹಿಡ್ದು ಐನ್ ಮಾತ ಬುಡ್ಪಾಯನ ಅವು ಸಾಧ್ಯನೇ ಇಜ್ಜಿ ಬಿಲ್ಕುಲ್